ಅಷ್ಟೇ ನಾಟಕ ದಯಪನ್ನಾಗ ಫಿಲಿಕ್ ಕೊಂಚ ಮಹತ್ವ ಕೊಡ್ತೀರಿ ಮಸ್ತ್ ಖುಷಿ ಯಾರು ನಿಜವಾದ ಏನು ಬುಲ್ತದೆ ಮಸ್ತ್ ಸರ್ತಿ ಬುಲ್ತೇನೆ ಅಲ್ಲ ಇತ್ತೆಲ್ಲ ಬನ್ನಕಲ್ಲ ಪನ್ನೊಂದಲ್ಲ ದಯಪನ್ನಾಗ ಅಷ್ಟೇ ಪ್ರಸನ್ನ ಭಾರಿ ಮಹತ್ವ ಕೊಡ್ತೇನೆ ಫಿಲಿಕ್ ನಮ್ಮ ಅಷ್ಟಮಿದ ಕೈತಾಲಿಗೆ ಒಂದು ಅಷ್ಟಮಿ ಪನ್ಪನು ಒಂದು ನಿಜಾಪರಣ ಒಂದು ನಾಟಕ ಆಯ್ತು ಒಂದು ಸಿನಿಮಾ ಒಂಜಿ ಸಿನಿಮಾದ ರೀತಿದ ಒಂಜಿ ನಾಟಕನ ರಂಗಭೂಮಿ ಪ್ರದರ್ಶನ ಮಲ್ಪಲಿ ಪನ್ಪನೇನು ನಮ್ಮ ಪ್ರಸನ್ನರೇನು ತೋಜಾದು ಕೊರಿಯರು ಈಜನ ಏನು ಮಾರೆ ತುಳುಕು ಈಜನೇ ಒಂಜಿ ಕೊಡುಗೆ ಕೊಡ್ತಿಲ್ಲ ಕಲ್ಪನೆ ಮಾರೆ ತುಳುತ ಬಗ್ಗೆ ಇರಿಗೆ ಒಂಜಿ ಗೊತ್ತು ಬರು ಬೇತಿರ್ಲ ದಾಲ ಗೊತ್ತಿಲ್ಲ ಬಾರಿ ಗೊತ್ತುಂಡ ಸುಮಾರಲ್ಲಿ 25 ವರ್ಷ ತುಂಬ ರಂಗಭೂಮಿ ಅಲ್ಲ ಒಂಚೂರು ಇಂಚನೆ ಪೆಟ್ಟು ತಿಂದು ಬೇರೆ ಹಿಡ್ಕೊಳ್ಳಾಗ ಒಂಜಿ ಕಡೆಟ್ ಅದಕ್ಕೆ ನೆನಪುಂಟ ಇಚ್ಚ ಈಗ ಬೈಲೂರಲ್ಲಿ ಎಪ್ಪಡಾದ ಒಂಜಿ ರಂಗಭೂಮಿ ದುಂಪೋಡು ಉಂತೋಜಿ ಪೆಟ್ಟು ಮೂರು ದುಂಪೋಲೆಂದು ಬಂದು ಸಾಂತ್ವನ ಬಕ್ಕ ಧೈರ್ಯ ಕೊಡ್ತಿನಾರೆ ಕಿಶನನ ಮಸ್ತ್ ಸೂಪರ್ ಆತನು ನಾಟಕ ಖತರ್ನಾಕ್ ಉಂಡು ಅವು ದಿಗಲ್ಲ ಡಬ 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 ಅನ್ಪುಡು ಮಸ್ತ್ ಪಂಡ ಭಯಂಕರ ಕುತೂಹಲ ಆಪಣು ಸೂಪರ್ ನಾಟಕ ಒಂದು ನಾಟಕ ಸೂಪರ್ ಆಪಣು ಸೂಪರ್ ಹಿಟ್ ನಾಟಕ ಸೂಪರ್ ನಾಟಕ ಪ್ರಸನ್ನ ಈತ್ ನಾಟಕ ಕೊಡುವ ಪ್ರಯತ್ನದ ನಾಟಕ ಯಾನೆಲ್ಲ ಮಸ್ತ್ ನಾಟಕ ನೋಡಿ ಅಭಿನಯ ಮಲ್ದೆ ಅಲ್ಲ ಈ ನಾಟಕ ಭಾರಿ ವಿಭಿನ್ನ ಶೈಲ್ಡ್ ಮಲ್ದಿರು ಮಸ್ತ್ ಖುಷಿ ಆಂಡ್ ಪ್ರಯೋಗ ನನಾತ್ ಶೋ ನೂತ ಇರ್ನಿ ಶೋ ಆವಡ್ ಸೂಪರ್ ಆಯ್ತು ನಾಟಕ ಸೆಟ್ಟಿಂಗ್ ಮ್ಯೂಸಿಕ್ ಪೂರ ಆಲ್ ಸೂಪರ್ ಮಸ್ತ್ ಫೀಲಿಂಗ್ ಆಗ್ತದೆ ಸೂಪರ್ 3 ಚಕ್ರದ ರಿಕ್ಷಾ ಓಡಿಸಿಕೊಂಡಿದ್ದ ಹುಡುಗ ಇವತ್ತು 50 ಲಕ್ಷದ ಮನೆಯನ್ನು ಕಟ್ಟಿ ತನ್ನ ಕನಸನ್ನು ನನಸಾಗಿರುವಂಥದ್ದು ಈ ರಂಗಭೂಮಿ ಮುಖ್ಯ. ಬೊಂಬಾಟ್ ಸಿನಿಮಾ ದೂಪನಂಚಿನ ಮಾತಾ ತುಳು ಪ್ರೇಕ್ಷಕರುಗಳು ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ಇನ್ನು ವಿಶೇಷವಾದ ಯಾನ್ ಕುಡ್ಲರ್ದು ಉಡುಪಿ ಮುಟ ಬೈದೆ ದ್ಯಾಗ್ ಬೈದೆ ಅಂತ ಪನ್ನಾಗ ತುಳುನಾಡು ತುಯಿನಂಚಿನ ಒಂದು ಅದ್ಭುತ ಬರಹಗಾರೆ ಅವಾರ್ಡ್ ವಿನ್ನಿಂಗ್ ಡೈಲಾಗ್ ರೈಟರ್ ಪ್ರಸನ್ನ ಶೆಟ್ಟಿ ಬೈಲೂರು ಮೇರೆ ನಿರ್ದೇಶನ ಮಂತೊಂದೊಪ್ಪುನಂಚಿನ ಒಂಜಿ ಹೊಸ ತುಳು ನಾಟಕದ ಒಂಜಿ ಪ್ರಥಮ ಪ್ರದರ್ಶನ ಉಡುಪಿಡು ನಡಪೆರುಂಡು. ಈ ಕಾರ್ಯಕ್ರಮನ ನಮ್ಮ ಒಂಜಿ ಶೂಟ್ ಮನ್ಪೆರೆಗೋಸ್ಕರ ಬೈದ ನಿಕ್ಲಿಗೆ ಈ ಕಾರ್ಯಕ್ರಮ ಎಂಚೊಂಡು ಬಂದು ಜನಕುಲು ದಾದ ಪನ್ಪೇರು ಪನ್ಪುನ ವಿಚಾರನ ತೆರಿಪಾಯರೆ ಬೈದ. ಈ ನಾಟಕದ ಪುದರ್ ಬತ್ತದು ಅಷ್ಟೇ ಮೀ ಪಂಡದು. ಈ ನಾಟಕಕ್ಕೆ ನಟನೆ ಮನ್ಪುನಕುಲು ಚೈತನ್ಯ ಕಲಾವಿದರು ಬೈಲೂರು ಪಂಡದು ಮೊಕ್ಕಲ್ನ ಒಂಜಿ 10ನೇ ವರ್ಷದ ಸಂಭ್ರಮ ಪಂದಲ ಪನೊಲಿ ಉಡುಪಿದ ಒಂಜಿ ಹಾಲ್ಡ್ ಶೋ ಫುಲ್ ಹೌಸ್ಫುಲ್ ಆತಂಡು ನನ್ನ ಒಂತೆ ಪೊರ್ತುಡೆ ನಾಟಕ ಸ್ಟಾರ್ಟ್ ಆಯ್ರೆ ಉಂಡು. ಮಸ್ತ್ ಜನ ಸೆಲೆಬ್ರಿಟೀಸ್ ನಕುಲು VIP ನಕುಲು ಅಂಚನೆ ಪಬ್ಲಿಕ್ ನಕುಲ್ಲ ಈ ನಾಟಕ ತುಯ್ಯರೆ ಬೈದಿರು. ಸೊ ಈ ಕಾರ್ಯಕ್ರಮ ಎಂಚ ನಡಪುಂಡು ಈ ನಂಜಿ ನಾಟಕನ ತುಯ್ನಂಚಿನ ವೀಕ್ಷಕರು ಈ ನಾಟಕದ ಬಗ್ಗೆ ದಾದ ಪನ್ಪೇರು ಪನ್ಪನೆಲ್ಲ ನಿಕ್ಲಿಗೆ ಈ ವಿಡಿಯೋದ ಮುಖಾಂತರ ತೆರಿಪಾಯಿರಲ್ಲೇ. ಸೊ ಲೇಟ್ ಮನ್ಪುನ ಬರ್ಚಿ ಸೀದಾ ಪೋಯಿ ಕಾರ್ಯಕ್ರಮ ಐತೆ ಒಂತೆ ಪೊರ್ತುಡೆ ಶುರು ಆಪುಂಡು ಬಲೆ. ಸಂಜನೆ ನಮ್ಮ ಉಲಾಯಿ ಬರಂದುಪ್ಪನೇ ಮರುವಿನೇ ರೆಡಿ ಉಳ್ಳೇರು ಮುಲ್ಪ ಮರುವಿನೇ ಪ್ರಸನ್ನ ಡೈರೆಕ್ಷನ್ ಮಂದಿ ನಂಚಿನ ನಾಟಕದ ಫಸ್ಟ್ ಶೋ ಉಡುಪಿಡ ಒಂದುಂಡು ನೆಕ್ಕೋಸ್ಕರ ನಮ್ಮ ಕುಡ್ಲಡದ ಉಡುಪಿಗೆ ಬೈದ ಈ ರೀತಿ ಎಕ್ಸೈಟೆಡ್ ಆದುಲ್ಲ ಈ ನಾಟಕ ತುಯ್ಯಾರ ಸೀರಿಯಸ್ಲಿ ನಾನು ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲ ದಯಪಂಡ ಇತರದ್ದು ಪ್ರಾಕ್ಟೀಸ್ ತೂತಿನಾಗಲು ಮಸ್ತ್ ಜನ ಪಂಡರು ಒಂಥರ ಯುನೀಕ್ ಡ್ರಾಮಾ ಪಂದು ಇಂಕ ಮಸ್ತ್ ಪ್ರಾಕ್ಟೀಸ್ ಬರಲ್ಲ ಎತ್ತಿತ್ತಾರೆ ಬಲೆ ಪಂದು ಯಾನ್ ಅಷ್ಟಮಿ ಪನ್ಪಿನ ಒಂಚ ಅದ್ಭುತ ನಾಟಕ ಪನ್ಪಿನೈಕ್ ಯಾನ್ ಎಕ್ಸೈಟ್ಮೆಂಟೆಡ್ ಪ್ರಾಕ್ಟೀಸ್ದ ಶೋ ತೂ ಅಂದೆ ಈ ಫಸ್ಟ್ ಶೋಗೆ ಬೈದೆ ಏತ್ ಜನಕ್ಕೂ ಎಕ್ಸೈಟ್ಮೆಂಟೆಡ್ ಉಂಡ ಆತೇ ಯಾನ್ ಎಕ್ಸ್ಪೆಕ್ಟ್ ಆ್ಯಸ್ ಎ ಆರ್ಟಿಸ್ಟ್ ನಮ್ಮೊಟ್ಟಿಗೆ ಎತ್ತಿನಕುಲೆ ಸೊ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಡುಲ್ಲೆಯಾನ್ ಒಂದು ನಾಟಕ ಖಂಡಿತವಾದ್ಲ ಹಿಟ್ ಹಾಕೊಂಡು ಮಸ್ತ್ ಶೋ ಸಿಕ್ಕೋಡು ಈ ಒಂಜಿ ಸೀಸನ್ ಅಂಡೆ 100 ಶೋ ಮಿತ್ತು ಪಾಡ್ ಪಂದಿಯನ್ನ ಹಾರೈಕೆ. ಥ್ಯಾಂಕ್ ಯು. ಎಸ್ ನಮ್ಮ ತುಳುನಾಡು ತುಯಿನಂಚಿನ ಒಂಜಿ ಬೆಸ್ಟ್ ಕೊರಿಯೋಗ್ರಾಫರ್ ನಮ್ಮೊಟ್ಟಿಗೆ ನವೀನ್ ಶೆಟ್ರ್ ಮೇರೆ ಜಾಸಿನಿಕುಲು ರೂಪೇಶ್ ಶೆಟ್ರ್ನ ಒಟ್ಟಿಗೆ ಓದಿಪ್ಪರು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮೇರ್ಲ ಬೈದೇರು ಅಂಚನೆ ಅರ್ನ ಟೀಮುದ ಒಂಜಿ ಪರ್ಫಾರ್ಮೆನ್ಸ್ಲ ಉಂಡು ಪ್ರಸನ್ನ ಇತ್ತೆ ಡೈರೆಕ್ಷನ್ ಮಂತೊಂದುಲ್ಲೇರು ಅರ್ನ ಒಂಜಿ ಹೊಸ ನಾಟಕದ ಇನ್ನು ಫಸ್ಟ್ ಶೋ ಇರೆಗೆ ಎಂಚೊಂಡು ಎಕ್ಸೈಟ್ಮೆಂಟ್ ಮಸ್ತ್ ಎಕ್ಸೈಟ್ ಆದುಲ್ಲೆ ಪಂಡ ಆಯ್ತಾ ಕೆಲವೊಬ್ಬರು ಹಿಂಗೆ ಬಂದಿತ್ತೇರು ವಿಷಯ ಪೂರ ಇಂಚೆ ಪೂರ ಬರ್ಪುಣು. ಸೊ ನಮ್ಮೊಂದು ಎಡ್ಡೆ ಉಪ್ಪು ಬಂದು ನಮ್ಮ ಫ್ಯಾಮಿಲಿ ಸಮೇತ ಬೈದ ಯಾನು ವೈಫ್ ಬಾಲೆ ಪೂರ ಬೈದ ಮಸ್ತ್ ಎಕ್ಸೈಟೆಡ್ ತೂಯರ ಬೈದ ಇವಾಗ ನಮಗೆ ಪರ್ಫಾರ್ಮೆನ್ಸ್ಲ ಕೊಡ್ತಾರೆ ಟೀಮಿಗೆ. ಸೊ ತೂ ಹೊಡಿತೆ ಇಂಚೆ ಬರ್ಪುಂಡು ಬಂದು ನಾಟಕ. ಎಸ್ ನಮ್ಮೊಟ್ಟಿಗೆ ಸಂದೀಪ್ ಶೆಟ್ಟಿ ಮಾಣಿ ಬಿಟ್ಟು ನಮ್ಮೊಟ್ಟಿಗೆ ಉಳ್ಳೇರು. ಸಂದೀಪ್ ಅಣ್ಣ ನಮಸ್ಕಾರ. ಎಂಚ ನಮಸ್ಕಾರ ಸೌಖ್ಯ. ಪ್ರಸನ್ನನ್ನೇ ಓಲುಲ್ಲೇರು ಅವಳು ಸಂದೀಪ್ ಅಣ್ಣೆಲ್ಲ ಉಳ್ಳೇರೆ ಇತ್ತ ರಾಮ ಲಕ್ಷ್ಮಣ ಇತ್ತಿಲ್ಲಕ ನಮ್ಮ ಒಂಜಿ ನಿಕುಲು ಓಲು ಉಳ್ಳರು ಮನ್ನ ಖುಷಿ ಸಿನಿಮಾಡ ಆವಡು ಒಟ್ಟಿಗೆ ಆವಡು ಪ್ರತಿ ಒಂಜಿ ಕಾರ್ಯಕ್ರಮ ಮಾಡ್ಲ ಒಂಜಿ ಈರೊಂಜಿ ಸ್ವಂತ ಮೆಗ್ಗೆ ಬಂದ್ಬಿಲ್ಲಕನೆ ಆ ಕಾರ್ಯಕ್ರಮದ ಪೂರ ಜವಾಬ್ದಾರಿ ಇತ್ತು ಒಂದು ಆಟಿ ಗಿಡ್ಡೆ ಬಲ್ತೊಂದು ಬ್ಯುಸಿ ಉಳ್ಳರು ಈ ರೀತಿ ಏತ್ ಎಕ್ಸೈಟೆಡ್ ಆದುಲ್ಲರಿ ಒಂಜಿ ನಾಟಕ ತುಯ್ಯಾರೆ
ಅದು ಈ ನಾಟಕ ಪ್ರಸನ್ನ ಪ್ರತಿ ಒಂಜಿ ನಾಟಕಲ ದೆಬ್ಬ ನೈಟ್ ಒಂಜಿ ಹೊಸತನ ಒಪ್ಪುಂಡು ಬೊಕ ಪ್ರಸನ್ನೆ ಪಾಡ್ನಂಚಿತನ ಎಫರ್ಟ್ ಬೊಕ ಆಯನ ಕಲಾವಿದರ ಆಯ ಪಾಡ್ಪವನಂಚಿತನ ಎಫರ್ಟ್ ಅವ್ರು ಅಡ್ಡಲ ಉಂಡು ಅಂಚದುಪ್ಪನಾಗ ಈ ನಾಟಕದ ಪ್ರಾಕ್ಟೀಸ್ ಅವನಾಗ ಅವ್ರು ರೈಟಿಂಗ್ ಹಿಡ್ದಿಂಚಿಲ್ಲ ಫಸ್ಟ್ ಹಿಡ್ದಿಂಚಿಲ್ಲ ಎಂಕುಲಾಯ್ತ ಬಗ್ಗೆ ತೆರಿದ ಅಂಚದ ಈ ನಾಟಕತೆ ಈ ನಾಟಕ ಎಂಚ ಬೈದ್ರಿಂದ ಎಂಕಲೇ ಗೊತ್ತುಂಡಿತ್ತೆ ಎಂಕಲ್ ಕಾನ್ಫಿಡೆನ್ಸ್ ಆಸ್ ಎ ಟೀಮ್ ನಮ್ಮ ಫುಲ್ ಕಾನ್ಫಿಡೆನ್ಸ್ ಇತ್ತೆ ನಂಗೆ ತೂರಪ್ಪುನು ಜನಕುಲ್ನ ಎಂಚ ರಿಯಾಕ್ಷನ್ ಒಪ್ಪುಂಡು ಇದು ಪೂರಕುಲ್ ಎಕ್ಸೈಟೆಡ್ ಒಪ್ಪುನು ಅವು ಎಂಚ ಉಂಡು ನಾಟಕ ಎಡ್ಡುಂಡು ಟೆಕ್ನಿಕಲಿ ಸ್ಟೋರಿ ಕಾಮಿಡಿ ಗಮ್ಮತ್ತುಂಡು ಅವು ನಮ್ಮ ಐತ ಬಗ್ಗೆ 100% ಕಾನ್ಫಿಡೆನ್ಸ್ ಉಂಡುಲ್ಲ ಇದು ಜನಕುಲ್ನ ರಿಯಾಕ್ಷನ್ಗೋಸ್ಕರ ಕಾತೊಂದು ಉಪ್ಪುನ ಮಾತೆ ಸೊ ಈ ಒಂದು ಶೋ ಇತ್ತು ನಮ್ಮ ಬೈದ ಹೌಸ್ಫುಲ್ ಆತಂಡು ಯಾನೊಂಜಿ ಪಾತೆರಕ್ಕೆ ಎಂದೆ ನಾಟಕದ ಅದನ್ನೊಂಜಿ ಡಿಫ್ರೆಂಟ್ ಲೆವೆಲ್ದ ಒಂಜಿ ಟ್ರೈನ್ಲ ಈ ನಾಟಕಡ್ ಮಂದೇರು ಮಾಡ್ದು ಅಂದ ಖಂಡಿತ ಬರಲ್ಲ ಆಯ್ತು 10ನೇ ವರ್ಷದ ನಾಟಕ ಮಲ್ಪುಡು ಬಂದಾಗ ಪ್ರಸನ್ನ ಮಲ್ತಿರು ಬಂದಾಗ ಸ್ಟಾರ್ಟಿಂಗ್ ಒಂಜನೇ ವರ್ಷದ ನಾಟಕ ಮಲ್ಪನಾಗ ರೆಕಾರ್ಡಿಂಗ್ ಕಾಮಿಡಿದ ರೆಕಾರ್ಡಿಂಗ್ ನಾಟಕವನ್ನು ಮಲ್ತಿದ್ದೆ ಪ್ರಯತ್ನ ಮಲ್ತೀರಿ ಐಡ್ ಬೊಕ್ಕ ಬೇತೆ ಬೇತೆದ ಒಂಜಿ ವಿಡಿಯೋಸ್ ಪೂರ ಪಾಡ್ದು ಅಂಚೆ ಈ 10 ವರ್ಷ ಮಲ್ದಿನ ಪೂರ ಬೇತೆ ಬೇತೆ ಪ್ರಯತ್ನ ಇಲ್ಲ ಉಂಡ್ಲ ಅವನ್ ಪೂರ ಒಟ್ಟು ಮಲ್ತದ್ದು ದಶಮಾನೋತ್ಸವದ ಒಂಜಿ ನಾಟಕ ಮಲ್ತು ಕೊರಡು ಬನ್ಪಿನ ಅಂಚಿತ್ತಿನ ಒಂಜಿ ಪ್ರಯತ್ನ ಇತ್ತನು ಪ್ರಸನ್ನ ಇತ್ತ ಆಲ್ಮೋಸ್ಟ್ ದೇವರನ ದಯವಿಟ್ಟು ಆಲ್ಮೋಸ್ಟ್ ಕಂಪ್ಲೀಟ್ ಆತಂಡು ನನ್ನ ಜನಕ್ಕಲೆಗೆ ಎಂಚ ಆಪುಂಟು ಬಿಡು ನಾಟಕ ಅಂತೂ ಡಿಫ್ರೆಂಟ್ ಉಂಡು ಜನಕ್ಕಲೆ ಖಂಡಿತ ಹೋದ್ಲು ಖುಷಿ ಆಗುಂಡು ಈ ನಾಟಕಕ್ಕೆ ಕೈತಲೆ 10 ಲಕ್ಷ ರೂಪಾಯಿ ಇನ್ವೆಸ್ಟ್ ಮಾಡಿದ್ರು ಪಿರ ಬರ್ಕೊಂಡು ಅರೆ ಬರ್ಪುನಿಂದ ಗೊತ್ತು ನಿಜ ನೀರು ಜನ ಸೇರುವೇರ ಮೂರು ಜನ ಕೊಡ್ತಿನಾಗಲಿ ನಾಟಕ ಕೊಡ್ತಿನಾಗಲಿ ಬರದಿನಾಗಲಿ ಏರ್ಲೈಂಜರು 3 ನಾಟಕ ಕೊಡ್ತಿನಾಗಲಿ ಅರೆ ಬರ್ಪುನಿಂದ ಗೊತ್ತೇ ಉಂಟ ಐಕೆ ಆಲೆ ಕೊಡು ಒಂದು ಎಡ್ಡೆ ಪ್ರಾಡಕ್ಟ್ ಅನ್ಕೊಡ್ನ ತುಳುವೆ ರೇಪಲ ಕೈ ಬಿಡ್ಬೋದು ಅದೇ ಖಂಡಿತ ಕೈ ಬಿಡ್ಬೋದು ಅಲ್ಲ ತುಳುಕು ಮಲ್ಲ ಕೊಡಿಗೊಂಡ ದಾತನೆ ಈ ಜನ ಏನ ಮಾರ ತುಳುಕು ಈ ಜನನೇ ಒಂದು ಕೊಡುಗೆ ಕೊಡ್ತಿಲ್ಲ ಕಲ್ಪನ್ ಮಾರ ತುಳುತ ಬಗ್ಗೆ ಇರಿಗೆ ಒಂಜಿ ಗೊತ್ತು ಬರು ಬೇತಿರ್ಲ ದಾರ ಗೊತ್ತಿಲ್ಲ ಬಾರಿ ಗೊತ್ತುಂಡ ಅದಕ್ಕೆ ಏನೋ ಏನಾಯ್ತು ತುಳು ಒಂಜಿ ಬಂದ ಈ ತುಡುಪಿದೆ ಉಡುಪಿ ಯಾನಂತ ಕುಡ್ಲದೆ ಉಡುಪಿ ಬಗ್ಗೆ ಕುಡ್ಲ ತುಳುಕು ಏನ್ ಡಿಫರೆನ್ಸ್ ಗೊತ್ತು ಡಿಫರೆನ್ಸ್ ಸುಮಾರು ನಿತ್ಯ ಈ ಋತುದಲ್ಲಿ ನಾನು ಗೊತ್ತಿಲ್ಲ ಅಂಚ ಅದು ಉಡುಪಿದ ತುಳ್ಳ ಕುಡ್ಲದ ತುಳು ಒಂಜೆಲ ಕಂದಿ ಬಂಪಿನ ಯಾನಂತ ಕುಡ್ಲ ತುಳು ಬಾತೇರಿ ಉಡುಪಿದ ಬಾತೇರು ನಿಗಂಡತ ಸರಿ ಉಡುಪಿ ಸುಮಾರು ಜನ ಅಲ್ಲೇ ತೂಕ ಹಚ್ಚಲ್ಲ ಈ ಉಡುಪಿದ ರಪ್ಪ ನೋಡಿ ಯಾರು ಕುಡ್ಲದ ಬಣಿಗುಳ್ಳೆ ಧೈರ್ಯ ಉಂಡತ್ತೀರಿ ಧೈರ್ಯ ಎತ್ತಿನೆಟ್ಟಿ ಇಡಿಬಿಟ್ಟು ಬೈದೇರು ಹೌದೇ ದಾಯಗೆ ದಾಯಗೆ ದೇಗೆ ಕೊಟ್ಟು ಕೊಟ್ರೆ ಹಾಕುನು ಕೊಟ್ಟರು ಮಿತಾರುನು ಬಾರಿ ಮಿತ್ತಿರುವ ಅತ್ತೆ ಯಾಕೆ ಕುಟ್ನಾಡಿಂದ ಒಂದು ಒಡೆ ಮೊಟ್ಟಲ್ಲ ಮಿತ್ತಿರ್ನಿ ಇದು ಯಾರು ಜಾಸ್ತಿ ಕೊಡ್ತಿದ್ದಾರೆ ಯಾರು ಸ್ಟೇಜ್ ಮಿತ್ತಿರ್ ರಾಕೇಶ್ ಪೂಜಾರ್ ಜೋರ ಚಿತ್ರ ಕೈತಾ ವಿನಂತಿ ಮಾಡ್ತಾರೆ ಸಗತಿಚ್ಚಿಗೆ ಪಂತತ್ತಿನಲ್ಪ ಮುತ್ತು ಪುಣಿಗೆ ಪನ್ಪನ ಪಾತಿರದಂಚ ಬೈಲೂರು ಪ್ರಸನ್ನ ಶೆಟ್ನ ಚೈತನ್ಯ ಕಲಾವಿದರು 10ನೇ ವರ್ಷಕ್ಕೆ ಪಾದಾರ್ಪಣೆ ಒಂದು ಸಂದರ್ಭ ಅಷ್ಟಮಿ ನಾಟಕದ ಉದ್ಘಾಟನೆ ನೀಪಡ್ತು ನಮ್ಮ ಮತ್ತೊಂದುಲ್ಲ ಉದ್ಘಾಟನೆ ಮಲ್ಪನ ಚಿತ್ರ ಗಣ್ಯರ ಕೇಂಡ ನಮ್ಮ ನಾಟಕ ರಂಗಡೆ ವಿಶೇಷವಾದ ಚಿತ್ರ ಒಂಜಿ ಕೊಡುಗಿನ ಕೊರ್ನಾಡು ಅಂಚನೆ ನಮ್ಮ ನಾಟಕ ರಂಗದ ಹಿರಿಯ ನಿರ್ದೇಶಕರು ನಿರ್ಮಾಪಕರು ಪಂಡವ ತಪ್ಪ ಬಂದು ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ರಿ ನಿಖಲ್ ಮಾಧ್ಯಮ ಜೋರಾಯನ ಚಿತ್ರ ಕೈತಾಟಿಗೆ ವೇದಿಕೆಗೆ ಆತ್ಮೀಯವಾಗಿ ಸ್ವಾಗತ ಮಾಡ್ತಾರೆ ಕಾರ್ಯಕ್ರಮದ ಘನ ಅಧ್ಯಕ್ಷೀಯ ಪೀಠನ ಅಲಂಕಾರ ಮಾಡ್ಪರಲ್ಲಿ ಪಂಚಮೇಳದ ಯಕ್ಷಗಾನ ಮೇಳದ ಮಾಲಕರಾದ ಪಂಚಿತನ ಪಳ್ಳಿ ಕಿಶನ್ ಹೆಗ್ಡ್ರ್ ಮಲ್ತದ ಏನ ಗುರ್ಕಾರ್ಮಣಿ ಕಾರ್ಯಕ್ರಮ ನಡಪರಂಡು ಅಂಚನೆ ವೇದಿಕೆ ನಮ್ಮ ಉಪಸ್ಥಿತರು ಶುಭ ಆಶೀರ್ವಾದ ಕೊರಲು ಶ್ರೀಯುತ ಸುಧರ್ಮ ಶ್ರೀಯ ದೇವಿದೀರು ವೇದಿಕೆ ಬರೋಡು ಬಂದು ವಿನಂತಿ ಮತ್ತೊಂದಲ್ಲ ಇನಿ 10 ವರ್ಷದ ದಶ ಸಂಭ್ರಮಗಳು ಇನಿದಿ ಕಡೇತ ಸಭಾ ಕಾರ್ಯಕ್ರಮಡುಲ್ಲ ಯಾನ ನಿತೇಶ್ ಪಾಂಡೇರ್ ಪಾತಿರೋಡು ಪಾತಿರನ್ನು ಬಂದಾಗ ಯಾನ ಕಾರ್ಯಕ್ರಮ ಒಂಜಿ ಈತಿರಿತಿರು ಅಚ್ಚುಕಟ್ಟಾದು ಒಂಜಿ ಈ ನಮೂನಿಲ ಮಲ್ಪೊಲಿ ಒಂಜಿ ಚಾಲೆಂಜ್ ಆದು 4 ಗಂಟೆಗೆ ನಾಟಕ ಶುರು ಮಲ್ಪೊಡು ಯಾನು ಬಾರಿ ಒಂಜಿ ಹಟ್ಟೊಟ್ಟು ಎಂಕಟಂಚಿ ಸಭಾ ಕಾರ್ಯಕ್ರಮ ಬಾರಿ ಚೌಕಟ್ಟು ಮುಗಿತೆ ಇತ್ತೆ ಎಂಕಲ ಒಂಜಿ ಆಂಡಲ ಒಂಜಿ 10 ನಿಮಿಷ ದುಂಪೋಡು ಮಾಪ್ ಮಲ್ಪೊಡು ವಿಶೇಷವಾದ ಚೈತನ್ಯ ಕಲಾವಿದರು ಯಾನು ಏನ ಕಲಾವಿದನ ಬದುಕಡೆ ರಂಗ ತರಂಗ ಕಲಾವಿದರು ಯಾನು ನೆಟ್ಟೆ ಕಲಾವಿದೆಯಾದ ಎಳೆದ ಬೊಕ್ಕ ಯಾನು ಬಲಿತೇರಿ ಪಾಲೆ ಬತ್ತೆ ಶಾಸ್ತ್ರ ಭೂತಾನೇಶ್ವರೇಶ್ವರ ದೇವಸ್ಥಾನಗಳು ಐಟೆ ಈಗ ಪ್ರಶಂಸಾ ತಂಡ ಸುರುತ ಇನಾಮನ್ ಗೆನ್ನಡೆ ರಡ್ನೆ ಇನಾಮನ್ ಗೆನ್ನಡೆ ಎಳೆದ ಬೊಕ್ಕ ಯಾನ ತಂಡ ನಾಟಕ ಬರೆಯರೆಲ್ಲ ಒಂಜಿ ಕಾರಣ ಉಂಟು
ಅವು ಇನಿ ಬಂದ್ಪೆ ದಾದಂದು ಬಂದಾಗ ನಮಗೆ ಇಂಚೆನೆ ಒರಿ ಎರಳ್ಳ ನಮಗ್ ಪಣ್ಣಗ ಅವು ನಾಟಕ ಬರೆಪುನ ಆಕ್ಟ್ ಮಲ್ಪುನ ತುಂದತ್ ಬರೆಪುನ ಒಂಚೂರು ಭಂಗ ಅಂಚ ಅವು ಡೈರೆಕ್ಷನ್ ಭಂಗ ಅಂಚ ಬಂದಾಗ ಒಂಜಿ ಬಾರಿ ಎಡ್ಡೆ ಅಂತ ತೋಜುಂಡು ಅವೇನು ದಾದಾನ ಒಂಜಿ ಚಾಲೆಂಜ್ ಆದಿಗೆ ತಂದು 2014 ಒಂಜಿ ಪೂರಗಮ ಈ ಸಾಕಾರುಡು ಬಲಿ ತೆಲಿಪಾಲೆ ಪನ್ಪುನ ನಾಟಕನು ಬರೆ ಅಯ್ಯದ ಬೊಕ್ಕ ಈ ವರ್ಷ 10 ನಾಟಕಗಳು ಬರೆದು 14 ನಾಟಕಗಳಿಗೆ ನಿರ್ದೇಶನ ಮಾಡ್ತೆ ಮಸ್ತ್ ಏನ್ ಖುಷಿ ಆಂಡ್ ದಯೆಂದು ಬಂದಾಗ ಒರಿ ಪನ್ಯ ಪಾತ್ರ ನಮ್ಮನ್ನ ಅವನು ಚಾಲೆಂಜ್ ಆದ ಗೆದ್ಕೊಂಡ ಅವನು ನಮಕ್ ಖಂಡಿತವಾದ ಯಾನ್ ಬಹುಶಃ ಯಾನ್ ಖಾಲಿ ಕಾಮಿಡಿ ಅವನು ಮಾತ್ರ ಸ್ಕ್ರಿಪ್ಟ್ ಮಾತ್ರ ಕಾಮಿಡಿದ ಈ ಸ್ಟೋರಿ ನಾಟಕ ಬರೀ ಮುಂದೆ ಇಂಚೆಂದು ಗೊತ್ತಜಿ ಕಲೆಯೋದೇ ಆದಿತ್ತೆ ಅಣ್ಣ ಒಂದಂತೆ ಇಂಚೆನೆ ಮಾತ ಹಿರಿಯರ್ನಗನ ಒಂಜಿ ಆಶೀರ್ವಾದ ತಾನೆ ಈ ಮಟ್ಟಗೂ ಬತ್ತೆ ನನ್ನ ಇಂಚೆನೆ ದೇವರೇ ನನ್ನ ದುಂಬುಗಳ ಇಂಚೆನೆ ಒಂಜಿ ಮನ್ಪುನ ಶಕ್ತಿನ ಕೊರಡು ಅಷ್ಟಮಿ ನಾಟಕನು ಬಾರಿ ಗೌಜಿಡ್ ನಮ್ಮ ಅಬ್ಬರುಡು ಮಲ್ತೊಂದುಲ್ಲ ಬಹುಶಃ ನಿತೇಶ್ ಪಾಂಡೇರ್ ಬಾರಿ ಮಲ್ಲ ಬಜೆಟ್ ದಂದ್ ಖಂಡಿತವಾದ ಬಾರಿ ಮಲ್ಲ ಬಜೆಟ್ ದನೆ ನಾಟಕ ಬಹುಶಃ ಹೊರವರ ಎನ್ನುಡು ಇಲ್ಲಡೆ ಒಂಜಿ ರಡ್ಡರೆ ತಿಂಗಳೊರ್ದಿಂಚಿ ಯಾನ್ ಇಲ್ಲಗೆ ಎನ್ನ ಅಂಗಡಿಗೆ ಪೂರ ಟೈಮ್ ಕೊರಂದೆ ನೆತ್ತ ಬಿರೌಡೆ ಇದ್ದಿದ್ದು ಬಹುಶಃ ಇಂಕ್ ಹೊರ ಇನಿ 7 ಗಂಟೆ ಎಂಗ ನಾಟಕ ಮುಖ್ಯನ ಕೊಂಚ ಜನಕಲ್ಲ ಮೋನೆ ತೂಗುನ ಮಟ್ಟ ಇಂಕ್ ಆತ್ ಹೊರ ಒಂದುಂಡು ಪನ್ನ ಯಾನ್ ರಡ್ಡರೆ ತಿಂಗಳು ಬತ್ತಿನ ಶ್ರಮ ಬಹುಶಃ ಇಲ್ಲಡ್ಲಂಚನೆ ಎಂಕುಲು ಇಲ್ಲಡ ಬಕ್ಕ ಇಂಚೆನೆ ಬನ್ಪುನ ಇಂಚ ಬರ್ಪೆ ಅಂದ್ರೆ ಬನ್ಪುಲ ಕಜಿ ಬನ್ನ ಗಂಚ ಬನ್ನ ಟೈಮ್ ಉಜ್ಜಿ ಆತ ಪಾತಾರೆ ಬರ್ನಾಗ ಲೇಟ್ ಆಗ್ಬಿಡು ಪೋನಾಗ ಬಹುಶಃ 2 ಗಂಟೆ ಮಟ್ಟ ರಾತ್ರಿ ಮಟ್ಟ ಈ ಟ್ರಯಲ್ ಮಾಡ್ತದೆ ಎನ್ನಟ್ಟು ಕಲಾವಿದರು ಮಸ್ತ್ ಸ್ಪಂದಿಸದ ಬಾರಿ ಪ್ರತಿಯೊಂದು ಇಟ್ಲ ನೆಟ್ಟು ಈಗ ಈ ಸಲ ಚಿತ್ರೀಕರಣ ಆದಪ್ಪು ಪೂರ ಇಟ್ಲ ಹೆಂಗ್ ಮಾತ ಸಹಕಾರ ಕೊಡ್ತೇವೆ ಶರತ್ ಆದಪ್ಪು ಸಂದೀಪ್ ಆದಪ್ಪು ಯಶವಂತ್ ಆದಪ್ಪು ಬೊಕ್ಕ ಹೆಂಗ ಕಲಾವಿದರು ಅಯೋಧ್ಯೆ ವಿಶೇಷವಾದ ಹೆಂಗ್ ಈ ಸಲ ಅಷ್ಟಮಿ ನಾಟಕಕ್ಕೂ ಈ ರಂಗನ್ ಪಾಲ್ಕೆದ ಮಾತ ಜವಣೇರು ಹೆಂಗ್ ಮಸ್ತ್ ಸಹಕಾರ ಕೊಡ್ತಾರೆ ನಯನ್ ಬಂದಾಗ ಯಾನ್ ವಿಶ್ವ ಬೊಕ್ಕ ತಂಡ ಉಲ್ಲರು ಪೂರ ನಿತೀಶ್ ಬೊಕ್ಕ ನಮ್ಮನೊಟ್ಟು ಮಾತ ಒರೇ ಪೂರಗಲಿ ಪಂಡ ಒರೇ ಎನ್ನ ಬಂದಿರಂದು ಎನ್ನೊರ್ಚಿ ಸ್ಪೆಷಲ್ ಆದ ಎಂಗಲ ತಂಡೋಡು ದಯಾನಂದ ಕರ್ಕೇರ್ ಅಂದುಲ್ಲೇರು ಆರೆನ್ನ ತಂಡೋಡು ಒಂಜಿತ್ತು ಏನಾದ್ರು ಮೊನ್ನೆ ಹಿಂಗೊಂಜಿ ಬೆನ್ನೆಲು ಬದಲಾಗ್ತಾತನು ಯಾನೊಂಜಿ ಪಂಡಯವು ಇನ್ನಿತಾರನ ಈ ನಾಟಕದ ಆರ್ಟ್ ವರ್ಕ್ ತುಂಡ ಗೊತ್ತಾವನು ಅಂಚಿನ ಒಂಜಿ ಪೊರ್ಲುದ ಸೆಟ್ಟಿಂಗ್ ದ ಆರ್ಟ್ ವರ್ಕ್ ಮಂದ್ರೆ ದಯಾನಂದ ಕರ್ಕೇರ್ಲ ಆರ್ಲ ಬಹುಶಃ ಆರೊಂಜಿ 2 ತಿಂಗಳು ನೆತ್ತ ಬಿರೋಳ ಶ್ರಮ ಬೈದೇರು ಇಂಚನೆ ಇನಿ ನಮ್ಮ ಪತ್ನೆ ದಶ ಸಂಭ್ರಮಡುಲ್ಲ ಈಗ ಆಶೀರ್ವಾದ ಎನ್ನ ಮಿತ್ ಇಂಚೆನೆ ಎಪ್ಪಾಡು ಪನೊಂದು ದುಮ್ಮುಗೊನೊಂದು ಇತ್ತ ಪ್ರಾಸ್ತಾವಿಕನು ಮುಗಿತಂದಿಲ್ಲ ವಿಶೇಷವಾದ ಇನಿ ನಾನು ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಅದಿಯೊಂದೆ ಸನ್ಮಾನ ಬಂದಾಗ 6 ವರ್ಷದಿಂದ ಹಿಂಗೆ ನೆರೊಂದಿಲ್ಲ ಈ ಸನ್ಮಾನ ಒಂಜಿ ಮಲ್ಪೊಡ್ಚಿ ಹಿಂದೆ ಈ ಸಲ ಯಾನ್ ಪಂಡ ಈರ್ ನೆರ್ರೆ ಬಲ್ಲಿ ಈರ್ ಪಾದೇರ ಬಲ್ಲಿ ಈ ಸಲ ಯಾನ್ ಪಾದೇರ್ನು ಈರ್ ಮಣಿ ಬಂದ ಗುಲ್ಲೋಡು ಯಾನ್ ಬನ್ನಿ ಒಂಜಿ ಈ ಸಲ ಒಂಜಿ ಕೀಳೋಡು ಬಂದು ಅಂಚಾದ ಒತ್ತಾಯಡು ಬಾರಿ ಫೋರ್ಸ್ ಮಂತದ್ದು ಫುಲ್ ಮಂತದ್ದು ಒತ್ತಾಯ ಮಂತದ್ದು ಈ ಸರಿ ಏನು ಸನ್ಮಾನಗೂ ಅರೇನು ಒಪ್ಪದೆ ದಯದ ಬಂದಾಗ ಕಿಶನ್ ಹೆಗ್ಡೇರ್ ಎಂಕಲ್ನ ಊರ್ದಾರ ಬಂದ್ಮೇಲೆ ಇರ್ತಲ್ಲ ಯಾನ್ ಅರ್ನ ಊರ್ದ ಏನ್ ಪಂಡ್ರೆ ಬಾರಿ ಪೆರ್ಮೆ ಹಾಕೊಂಡು ದಯಂದು ಬಂದ ಈಗ ಎಂಗಳ ಊರುಡಿನ ಬಂದಾಗ ಐತೆ ಕಿಶನ್ ಹೆಗ್ಡ್ರು ಬಂದ್ಬಿಲ್ಲ ಅಂಡ ಇದೇ ಪೋನಾಗ ಎಂಗಳು ಕಿಶನ್ ಹೆಗ್ಡ್ರು ಬಂದ ಯಜಮಾನ್ರು ಅಂತ ಬಂದ್ಬಿರು ಬಂದಾಗ ಒಂಜಿ ಆತು ಆರೊಂಜಿ ಕಲಾವಿದರು ಬಹುಶಃ ಒಂಜಿ 250 ಕುಟುಂಬಲೆಗೆ ಒಂಜಿ ಆಸರೆದಾರ ಉಳ್ಳೇ ಇನ್ನೆಂಗಳ ಬೈಲೋಡ ಮಲ್ಲ ಪೆರ್ಮೆ ಅಂತ ಬರೋದು ಎಂಕಲ್ ಮಲ್ಲ ಖುಷಿ ಕಿಶನ್ ಅಂಜಾದ ಎಂಗಳು ಯಾನ್ ಇರ್ನ ಮಿತ್ತೊಂಜಿ ಗೌರವ ಅಭಿಮಾನ ಅದಿದ್ದು ಇನ್ನೇನು ಎಲ್ಲಿಯ ಯಾನ್ ಹಿರಿಯ ಮಾನದಿಗೆ ಮತ್ತೊಂದಿಲ್ಲ ಅವತ್ತಂದೆ ಮಾತ ಬಿನ್ನೆರ್ಲ ಇನಿ ಬೈದಾರು ಮಾತರೆ ನೆತ್ತಿನಿಗೆ ಅವತ್ತಂದೆ ಹಿಂಗ ನಾಟಕ ಮೂಲ ಪ್ರದರ್ಶನ ಅವರ ಇನಿ ಮೂಲ ಟಿಕೆಟ್ ಪ್ರದರ್ಶನ ಮಲ್ಪಲಕಜ್ಜಿ ಯಾನ್ ದಾದ ಮಲ್ಪುಂಡು ಬಂದಾಗ ಯಾನ್ ಅದಗ ಪೂರ ಇಗುಲೊಂಚೂರು ಪ್ರಾಯೋಜಕರ ಸಹಕಾರ ಮಲ್ಪಡು ಬಂಡೆ ಮಾತ ಎನ್ನ ಆತ್ಮೀಯರಿಗೆ ವಿದೇಶದ ದಿನಗಳಿಗೆ ಮಾತೆರೆಗಳ ಯಾನು ಫೋನ್ ಮಲ್ತೆ ಎನ್ನ ಒಂಜಿ ಕಾರ್ಯಕ್ರಮ ಉಂಡು ನಿಗುಲು ಖಂಡಿತ ಬಂದು ಹೆಂಗ್ ಪ್ರತಿ ಊರಿಲ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ದು ಇನಿ ಕಾರ್ಯಕ್ರಮ ಇನಿ ಮುಂತ ಯಶಸ್ವಿ ಅವರ ಸಹಕಾರ ಕೊಡ್ತೀರ ಅಗಲೆಲ್ಲ ಈ ಕೊಡ್ತೊಡಿಯನ್ನು ಅಭಿನಂದನೆ ಬಂದೊಂದು ಚಿರರಣಿ ಬಂದೊಂದು ಇನ್ನು ಕಾರ್ಯಕ್ರಮ ದುಮ್ಮುಕೊನೊಂದಿಲ್ಲ ಇತ್ತೆ ದುಂಬೊಂದಿಲ್ಲ ನಮಸ್ತೆ ಮಾತೆರೆಗೆ ಪ್ರಸನ್ನ ಶೆಟ್ಟಿನ ಮನಸ್ಸದ ಪಾತೆರ ಉಳದ ಪಾತೆರ ಮಾತೆರ್ಲ ಕೇಂಡ
ಪ್ರತಿಷ್ಠಿತ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತೆಲಿಕೆದಾರ ಸಮರ್ಪಣಾಂಚಿತನ ಬಿರುದು ನಿರಂತರವಾದ ರಂಗಭೂಮಿದ ಪಯಣ ಐತೊಟ್ಟಿಗೆ ಸುಮಾರು ಸರ್ತಿ ಆಸ್ಪತ್ರೆ ಜೆತ್ತದ್ದು ಬಾರಿ ಬಂಗದ ಬದುಕನ್ನು ಕಟ್ಟದು ಇನ್ನು ಯಶಸ್ವಿ ಕಲಾವಿದ ವೈದ್ಯರು ಪ್ರಶ್ನೆ ಮಾತಿನ ಆಶೀರ್ವಾದ ನಿಮ್ಮೆಲ್ಲ ಕೈ ತಾಟಿ ಬೊಕ್ಕರ ಮಾತಿನ ಪರವಾದ ಜೋರಾದ ಯಾಚನೆ ಮಾಡ್ತಂದು ಅಷ್ಟಮಿ ನಾಟಕ 10ನೇ ವರ್ಷದ ನಾಟಕದ ಉದ್ಘಾಟನೆ ನೀವು ಕೊಡ್ತಾ ಮಾಡ್ತಂದಲ್ಲ. ಮಾನವಿಯೊಟ್ಟಿಗೆ ಕಿಶನ್ ಹೆಗ್ಡೆ ಸನ್ಮಾನದ ಗೌರವ ಪೇಟೆಗೆ ಎದುರುಕೊಂಡಲ್ಲ ಪಳ್ಳಿ ಕಿಶನ್ ಹೆಗ್ಡೆ ಪನ್ಪುನ ಚಿತ್ತಿನ ಪುದರ್ದ ಬಿರೋಡು ಒಂಜಿಗತ್ತುಂಡು ಆ ಪುದರ್ದ ಬಿರೋಡು ಚೆಂಡೆದ ರಿಂಗಣ್ಣ ಕೇಳೋಡು ಆ ಪುದರ್ದ ಬಿರೋಡು ಯಜಮಾನಿಕೆ ಪನ್ಪುನ ಚಿತ್ತಿನ ಪೊರ್ಲ ಶಬ್ದ ನಮಗ ಮಾತೆರೆಗಳ ತುವೆರೆದಿಕೊಂಡು ಐದು ಯಕ್ಷಗಾನ ಮೇಳನ ಕಟ್ಟದು ಐನ ನಿರಂತರವಾದ ನಡಪವನ ಚಿತ್ತಿನ ಪುದರ್ ಅರ್ನೊಟ್ಟಿಗೆ ನಾಡ ಕಲಾವಿದನ ಒಟ್ಟುಪಾಡಿನ ಪಂಡ ಕಪ್ಪೇನು ತುಲಬಾರ ಮಂಪುಲ್ಲ ಒಂಜೆಗೆ ಅದು ಸುಲಭದ ಬೇಲೆ ಎತ್ತು ಆ ಯಜಮಾನಿಕೆದ ಕ್ಷೇತ್ರದ ಬಾರಿ ಪುಗಾರ್ತಿನ ಪಡೆಯ ಚಿತ್ತಿನ ಪಳ್ಳಿ ಕಿಶನಕನ ಪರಿಚಯನ ಯಕ್ಷಗಾನದ ಭಾಗವತಿಕೆದ ಹೊರಟು ಈ ಪೊರ್ತು ಕನಿಕನ ತುಂಬದಿಕ್ಕದಿ ಒಂದಲ್ಲ ಭಾಗವತರು ಇಂಚರ ಶಿವಪುರ ಮದ್ದರಡು ಶಶಿ ಆಚಾರ್ಯ ಬಿಳ್ಗಡೆ ಚೆಂಡವಾದಕೆರಾದ ಕಾರ್ತಿಕ್ ದಾರೇಶ್ವರ ಬಾರಿ ಪರ್ಲದ ಪದದೊಟ್ಟಿಗೆ ಕಿಶನ್ ಹೆಗ್ಡೆನ ಪರಿಚಯಕ್ಕೆ ನಮ್ಮ ಮಾತೆಲ್ಲ ಕಿವಿಯಾಗ ನಡೆ ನುಡಿಯ ತುಂಬು ಹೃದಯದ ಚೆಲುವ ಗಂಭೀರ ವ್ಯಕ್ತಿತ್ವ ಪಡೆದ ಯಜಮಾನ ಮುಂಚೆಯೇ ಪಡೆದಿರುವ ಕೀರ್ತಿ
ಸೊಲ್ಮೆಲು ಭಾಗವತಿ ರಿಂಚರ ಶಿವಪುರ ಶಶಿ ಆಚಾರ್ಯ ವೆಲ್ಗಡೆ ಅಂಚನೆ ಕಾರ್ತಿಕ್ ಧಾರೇಶ್ವರ ಪಳ್ಳಿ ಕಿಶನ್ ಹೆಗ್ಡೆನ ಪರಿಚಯನ ಬಾರಿ ಬರ್ಲುಡು ಭಾಗವತಿದ ಒರುಟು ಮಂತೇರೆ ಬಂದುಲೆ ಯಾನ್ ದುಂಬುಡು ಪೋಪೆ ಎನ್ನ ಪಿರೋಡು ನಿಕುಲು ಬಲಿ ಎಂದು ಪನ್ಪನಾಯಿ ಯಜಮಾನ್ಯತ್ತಿಗೆ ನಿಕುಲು ದುಂಬು ಪೋಲಿ ನಿಕಲ ಪಿರೋಡು ಯಾನ್ ಉಲ್ಲೆ ಪನ್ಪನಾಯಿ ಯಜಮಾನಿಗೆ ಆ ಪಾತ್ರೆಗೆ ನಿಜಾರ್ಥವಾದ ಪಳ್ಳಿ ಕಿಶನ್ ಹೆಗ್ಡ್ರು ಐನು ಮೇಳನ್ನು ಬಾರಿ ಯಶಸ್ವಿಯಾದ ನಿಭಾವಣೆ ಮತ್ತೊಂದು ಯಜಮಾನಿಗೆ ಪನ್ಪನ ಪುದರ್ಗುಂಜಿ ಗರಿಯಾದ ಮೆನ್ಕೊಂದುಲ್ಲೇರೆ ಅಂಚನೆ ಅರ್ನ ಆ ಕಲಾ ಸೇವೆ ಯಕ್ಷಗಾನ ರಗುಡ ಕೊರ್ವಂಚತನ ಸೇವೆನ ಗುರುತಿಸಾದ ಅಷ್ಟಮಿ ನಾಟಕದ ಉದ್ಘಾಟನೆದ ಈ ಸನ್ಮಾನದ ಪೀಠದ ಕುಲ್ಲಾದ ಗೌರವಾರ್ಪಣೆ ನಮ್ಮ ಮಂತದ ಸ್ವೀಕಾರ ಮಲ್ತನ ಚಿತ್ತನ ಪಳ್ಳಿ ಕಿಶನ್ ಹೆಗ್ಡೆಗೆ ಸುರ್ಮಿನ ಸಂದಾಯಿತ ಮಲ್ತೊಂದು ಅಂಚನೆ ಪರ್ಲುದ ಬದುಕು ಸ್ವರಾಯನ ಅಂಚೆತ್ತಿನ ಭಾಗವತಿ ಇಂಚರ ಶಿವಪುರ ಶಶಿ ಆಚಾರ್ಯ ಬೆಲ್ಗಡೆ ಕಾರ್ತಿಕ್ ಧಾರೇಶ್ವರ ಮೆಗ್ಲಿಗೆ ಪ್ರಸನ್ನ ಶೆಟ್ಟಿ ಬಕ್ಕ ಪ್ರಿಯಾ ಪ್ರಸನ್ನ ಶೆಟ್ಟಿ ದಂಪತಿಗಳ ಜೊತೆ ಆದ ಗೌರವನ ಸಲ್ಲಿಕೆ ಮಾಡ್ಬಿಟ್ಟು ಬಂದು ವಿನಂತಿ ಮಲ್ತೊಂದಲ್ಲ ಅಷ್ಟಮಿ ನಾಟಕದ ಉದ್ಘಾಟನೆ ಮಲ್ತನಾರ್ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ರು ಚಲನಚಿತ್ರ ನಿರ್ದೇಶಕರು ಬೊಕ್ಕ ನಾಟಕ ರಚನೆಕಾರ ರಂಗಭೂಮಿಡ್ ತನ್ನಬೆಯನ ಚಿತ್ತಿನ ಬರವಣಿಗೆಡೆ ಒಂದು ಸಂಚಲನ ಮೂಡಿಸಾಯನ ಚಿತ್ತಿನ ಕರ್ತದಂಡು ಬಂದವು ಮಲ್ಲಪಾತಿರ ಒಂದು ವಿಜಯಣ್ಣ ಅಷ್ಟಮಿದ ಉದ್ಘಾಟನದ ಲೇಸು ಈ ರದಾದ ಪಂಪರಂದು ಕೇಂದ್ರೀಕರು ಮಾತ್ರ ತಯಾರಾದಿಲ್ಲ ವೇದಿಕೆ ಪುನಃ ಪೂರ ಗಂಡ ಬಿಂಡರಿಗೆ ಅಂಚನೆ ಮೂರು ದಿನ ಪ್ರಸನ್ನ ಶೆಟ್ಟಿ ಬೈಲೂರು ಮರನ ಅಭಿಮಾನಿ ಬಂಧುಗಳಿಗೆ ಮಾತ್ರೆಗಳ ಸುಲ್ಮೇಲಿನ ಸಂದವನಲ್ಲ ಜೊತೆ ಎಲ್ಲಂಜಿ ಬರ್ಪನ ಅಷ್ಟಮಿದ ಶುಭಾಶಯ. ಪ್ರಸನ್ನ ಶೆಟ್ಟಿ ಬೈಲೂರು ಸುಮಾರು ಒಂದು 10-20 ವರ್ಷದ ತಗೊಂಡಿರ್ತೀನ ಒಂದು ಆತ್ಮೀಯ ಮಿತ್ರೆ ಇಂಕು ರಂಗಭೂಮಿ ಬಂದಾಗ ಅದು ರಂಗವಿನ್ಯಾಸದ ಬೆಲೆಯನ್ನು ಮಾತಾಡಿದ್ದೆ. ರಂಗವಿನ್ಯಾಸ ಆರಂಭದ ಮಸ್ತ್ ತಳಡ್ದು ಬೈದು ನಡೆದವರ ಈ ಮಟ್ಟದ ಸಾಧನೆ ಮಾಡ್ತಾರೆ ಪ್ರಸನ್ನರಿಗೆ ಸಾಧ್ಯತೆ ಸೆಟ್ಟಿಂಗ್ ಬೇಲೆ ಹಿಡಿದು ಬತ್ತಿ ನಡೆದವರ ಎಡ್ಡು ಬಕ್ಕ ಆರ್ಟಿಸ್ಟ್ ಆಯರು, ಎಡ್ಡು ಬಕ್ಕ ಲೇಖಕ ಆಯರು, ಎಡ್ಡು ಬಕ್ಕ ನಿರ್ದೇಶಕ ಆಯರು, ಸಿನಿಮಾದ ಸಂಭಾಷಣೆಕಾರರು, ಪದ್ಯ ಬರೆಯರು, ಒಂದು ತಂಡವನ್ನು ಕಟ್ಟಿಯರು, ಹಂತ ಹಂತವಾದರು ಮಿತ್ತು ಬರ್ತೇರು ಮತ್ತು ಸವಾಲು ದೆತೊಂಡೆ ಅಂತ ಮಾಡ್ಯಾರ. ಸವಾಲು ದೆತೊ ನೋಡೆ ಏತ್ ಜನ ಕಲ್ಲು ದಕ್ಕೇರು ಆತ ಏತ್ ಕಲ್ಲು ಗುರುಡು ಆತ ಸ್ಟ್ರಾಂಗ್ ಆಪ ನಮ್ಮ ಅವಕ್ಕೆ ಮಲ್ಲ ಅನುಭವ ಎಲ್ಲ ಜೀವನದ ಅನುಭವ 38 ವರ್ಷದ ಜೀವನ ಮಸ್ತ್ ಕಲ್ಲು ಬೂರು ನೀಡಿದವರು ಏನು ಮಸ್ತ್ ನಾಟಕಲೇನು ಕೊರ್ರೆ ಸಾಧ್ಯತೆ ಅಣ್ಣ ಅವು ಬೋಡೆ ಬೋಡೆ ಪ್ರಸನ್ನ ರೈಕೆ ಟೆನ್ಷನ್ ಆಯ್ರೈಜಿ ಅಷ್ಟಮಿ ಪನ್ಪುನ ನಾಟಕ ಆಪಿನೇಡು ದುಂಬೆ ನೆತ್ತ ಬಗ್ಗೆ ರಿವ್ಯೂಸ್ ಕೇಂದ್ರ ನಾಟಕ ಎಟ್ಟೆ ಬರೋದು ಮಸ್ತ್ ಭಂಗ ಬರೋದಿಲ್ಲ ನಂದು ರಂಗಭೂಮಿ ಒಂದು ದಿನ ನೀರಾಯರ ಬಲ್ಲಿಯಪ್ಪನ ಪರಪುನ ನೀರಾವ ಬಹುಶಃ ಒಂದು 2-3 ವರ್ಷದಿಂದ ರಂಗಭೂಮಿ ಒಂಜಿ ಮಲ್ಲ ಬದಲಾವಣೆದ ಪರ್ವ ಬೈದ ಒಂಜೇ ರೀತಿಯ ನಾಟಕಗಳನ್ನು ತೂದು ಬಡಿದಿನ ನಮಕ್ ಒಂದು ಪೌರಾಣಿಕ ಯುಗ ಆರಂಭ ಆತಂಡ ನನ್ನ ಒಂದು ದಿನ ನೀರಾಯರ ಬಲ್ಲಿ ನಾನೊಂಜಿ ಮರಗಿಲಿಗೆ ರಂಗಭೂಮಿ ಪುರಲು ನಾಡ ಅಷ್ಟಮಿ ದಂಚಿನ ವಿಭಿನ್ನ ತಂತ್ರಜ್ಞಾನದ ನಾಟಕಗಳು ರಂಗಭೂಮಿಗೆ ಮಸ್ತ್ ಅಗತ್ಯ ಉಂಟು ಅಂಚಿನ ಪ್ರಯತ್ನ ನಿರಂತರವಾದ ಪ್ರಸನ್ನ ಹಿಡಿದು ಮಾತ್ರ ಆತು ಇಲ್ಲಿ ತುಳು ರಂಗಭೂಮಿಯಲ್ಲಿ ಇರುವ 30 ತಂಡಗಳು ಕೆಲಸ ಮಾಡ್ತೊಂಡು 30 ತಂಡಗಳು ವಿಭಿನ್ನ ನಾಟಕಗಳು ಬರ್ತದೆ. ತುಳು ರಂಗಭೂಮಿ ಮಸ್ತ್ ಎತ್ತರಗೂ ಬುಲೆಯೊಡಂದು ಈ ಸಂದರ್ಭದಲ್ಲಿ ನಾನು ಇಷ್ಟಪಡುವೆ. ಜೊತೆಟಿ ಕಾರ್ಯಕ್ರಮಕ್ಕೆ ರಡ್ಡು ಕಾರಣ ನೋಡಿ ಅನ್ಬತ್ತೀನಿ ನಾನು ಕೇರಳ ಹಿಡಿದು ಬರ್ತೈತೆ ಒಂಜಿ ಕಾರ್ಯಕ್ರಮ ಬಿಡ್ತು ಒಂಜಿ ಪ್ರಸನ್ನ ಶೆಟ್ಟಿ ಬೈಲೂರಿನ ಅಷ್ಟಮಿ ನಾಟಕನ ತೂಡು ಪನ್ಪನ ಒಂಜಿ ಆಸೈಡ್ ಬಕ್ಕೊಂಜಿ ಕಿಶನ್ ಅಣ್ಣಗೆ ಸನ್ಮಾನ ಕಾರ್ಯಕ್ರಮ ದಯಮಾಡಿ ತೆಗೆದಿನ ಮಲ್ಲ ಭಾಗ್ಯ ಸುಮಾರು 25 ವರ್ಷ ತುಂಬ ರಂಗಭೂಮಿ ಅಲ್ಲ ಒಂಚೂರು ಇಂಚನೆ ಪೆಟ್ಟು ತಿಂದು ಬೇರೆ ಹಿಡ್ಕೊಳ್ಳಾಗ ಒಂಜಿ ಕಡೆಟ್ ಅದಕ್ಕೆ ನೆನಪುಂಟ ಇಚ್ಚ ಈಗ ಬೈಲೂರಲ್ಲಿ ಎಪ್ಪಡಾದ ಒಂಜಿ ರಂಗಭೂಮಿ ದುಂಪೋಡು ಉಂತೊಂಜಿ ಪೆಟ್ಟು ಮೂರು ದುಂಪೋಲೆಂದು ಬಂದು ಸಾಂತ್ವನ ಬಕ್ಕ ಧೈರ್ಯ ಕೊಡ್ತಿನಾರೆ ಕಿಶನ್ ಅಣ್ಣ ಅಂಚೆದ ಅರ್ನ ಸನ್ಮಾನ ಇಂಕಲ್ನ ಕೈಟೊಂಜಿ ಐನ ಇಂಕ ಮಸ್ತ್ ಅವಕಾಶ ಕೊನೆ ಪ್ರಸನ್ನ ಶೆಟ್ಟಿ ಬೈಲೂರು ಚೈತನ್ಯ ಕಲಾವಿದರ ಪೂರ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಜೊತೆಟ್ ಸಂದೀಪ್ ಶೆಟ್ಟಿ ಮಾಡಿಬಿಟ್ಟು ನಾನು ಈ ವಿಷಯ ಒಂಜಿ ಪನೋಡೆ ಹಾಕೊಂಡು ರಂಗಭೂಮಿ ಸಕ್ಸಸ್ ಯಶಸ್ಸು ಮಾತೆರೆಗಳು ತಿಕ್ಕೊಂಡು ಬುಧಾರು ಅಂಡ ಏಪಾಕುಲು ಆರಂಭೋಡಿತ್ತಾರ ಸಂದೀಪ್ ಶೆಟ್ಟಿ ಮಾಡಿಬಿಟ್ಟು ಪ್ರಸನ್ನ ಬೈಲೂರು ಆರಂಭೋಡಿತ್ತಿನ ಅಂಚಿನನೆ ಒಂಜಿ ಅಗಲ ಗುಣ ಅವು ಇನಿಕಲ ಅಂಚೆನೆ ಉಂಟು ಐ ನೆಟ್ಟಾದ್ರೆ ಅಟ್ಲಿಗೆ ಆ ಸಕ್ಸಸ್ ತಿಕ್ಕದ ಸಾಧ್ಯತೆ ಆತ ನೀವು ದಾದಾತನ ಮಂಡ ರಂಗಭೂಮಿ ಒಂಚೂರು ಮೂಜಿ ಹಿಟ್ ಫಿಲ್ಮ್ ಕೊರಿಯರು ಸಂಭಾಷಣೆ ಬರೆಯರು ಆಡಲು ಅವೇ ಪ್ರಸನ್ನ ಶೆಟ್ಟಿ ಬೈಲೂರು ಅದುಲ್ಲೇ ಪ್ರಸನ್ನ ಹಿಡಿದಿಲ್ಲ ಸಂದೀಪ್ ಶೆಟ್ಟಿ ಮಾಡಿಬಿಟ್ಟು 1 ಸ್ಟೆಪ್ ಮಿತ್ತೇವು ದಾದಂದು ಬಡ ಅವು ಬೇತನೆ ಒಂಜಿ ದುಮ್ಮಂಜಿ ಎಂದೆಟ್ಟು ಮತ್ತೆ ಸಂದರ್ಶನ ದಾಬಡ ಕಲಾವಿದ ಐನ ಅಂಚೆನೆ ಒಪ್ಪೋಡು ದಾದಂದು ಬಡ ಬದಲಾಯನೆ ಬಲಿ ಎತ್ತು ಸಕ್ಸಸ್ ತಿಕ್ಕೊಂಡು ನಯ ವಿನಯವಾದ ಒಪ್ಪೋಡು ಅವಾಗಲೇ ಸಕ್ಸಸ್ ಕೊರ್ಕೊಂಡು ಒಂದು ನಿರಂತರವಾದ ಸಾಗಡೆ ಚೈತನ್ಯ ಕಲಾವಿದರ ತಂಡ ತುಳು ರಂಗಭೂಮಿದ ಪೂರ ತಂಡೋಲೆಟ್ಲ ಒಂದು ಬಿಗುದ ತಂಡ ಅದು ಮುಂದುವರಿಯಲು ಈ ಸಂದರ್ಭ ಎಡ್ಡೆ ಪುನಃ ಬಯಕದ ಅವಕಾಶಗಳು ಬಂದನೆ ಪುರ್ಲದ ರೆಡ್ಡಿ ಪಾತೆರಡಿ ಲೇಸಿಗೆ ಮದಿಪುದ ಮಂದಾರಣ ಮಾಡಿತದೆ ಎಡ್ಡೆಪ್ಪದ ನುಡಿತೋರಣ ಕೊರಿಯರ್ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ರೆ ಅರ್ನ ಪಾತೆರಿಗೆ
ಸುಲ್ಮೇನ ಸಂದಾಯಿತ ಮಲ್ತೊಂದು ಇತ್ತೀಚಿನ ಪೂರ ಎನ್ನಕ್ಲೆ ಕೈ ಮುಗ್ಗಿ ಒಂದು ಇನ್ನಿ ಚೈತನ್ಯ ಕಲಾವಿದರು ಬೈಲೂರು ದಸ ಸಂಭ್ರಮಕ್ಕೆ ಎಂಕುಲು ಗೋವಡ್ದು ಹೋದ ಗೋವಡ್ದು ಸುರುಟು ಯಾನೆ ನಮ್ಮನ ಪ್ರಸನ್ನ ಶೆಟ್ಟಿನ ಅಭಿಮಾನಿ ಆದಿತ್ತೆ ಬಲೆ ತೆಲಿಪಲೆ ಪನ್ಪುರ ಅಂಡ ಇತ್ತೆ ಆರ್ನ ಮಿತ್ರವರ್ಗೋಡಿ ಯಾನ್ಲವರಿ ವಾ ಫಂಕ್ಷನ್ಗಳಲ್ಲಿ ಇತ್ತಂಡ ಆರೆ ಕೂಡ್ಲೆ ಬರ್ಪೇರಿ ಎಂಚ ಬರ್ಪೇರಿ ದೇವರೇ ಗೊತ್ತು ಒರೇ ಬಿಸ್ನೆಸ್ ಮ್ಯಾನ್ ಆದ ಕಲಾವಿದೆ ಆದ ಈತ ಪೂರ ಪೋಸ್ಟೆಡ್ ಉಳ್ಳೇರ ಆರೆ ದೇವರೇ ಗೊತ್ತು ಎಂಚ ಟೈಮ್ ಆಗ್ತದೆ ಎಂಕ್ಲೆಗ್ ದಿಕ್ಕು ಬಂದು ಹೊರಕ್ಕೆ ಏನ್ಲೈತೆ ಎಂಚ ಮಾರೆ ಎಂಚ ಬರ್ಪಾರೆ ನಾಟಕಗಳು ಕತೆ ಸಂಭಾಷಣೆ ನಿರ್ದೇಶನ ఒక పిక్చర్ అంటే ఇటే పూర పాత్ర వర్గాలు ఆరే మందు ಚಾನ್ಸ್ ಇತ್ತು ನಾಟಕ ಬಂಡ ಉರಿಯ ಬರೋಡಪ್ಪ ನಂಚಾದ ಇನ್ನೇ ತೆಲಿಕೆ ಬಂದ್ಬಿಡಂಗೆ ತೆಲಿಕೆದ ಬೊಲ್ಲಿ ಬೇರೆ ದೇಪಂಡ ತೆಲಿಕೆ ನಮ್ಮನ ಜೀವನಡೆ ಮಾಯ ಆಗ್ತಂಡೆ ಇಕ್ಕಲು ತುಂಬ ಮದ್ಮೆ ಬೋನಾಗ ಪನದಿದ್ದೇನೆ ಆ ಆನೆ ಬಾರಿ ತೆಲಿಪುವೆ ಮಾರ ಒಂದಾಯನ ಲಾಸ್ಟ್ ತೆಲಿಕೆ ಅಂತ ಅಂಡ್ ಹೆಂಗ್ ಮದ್ಮೆ ఒక ಗೊತ್ತಾಂಡ ಆನದ್ದು ಬಣ್ಣಗ್ಲ ಬಂಗನೆ ಪಾಪ ಏತು ಒಂಜಿ ಸಂಸಾರೋಡು ಬಂಗ ಉಂಡು ಒಂದು ಹೆಂಗುಲ ಗೊತ್ತು ಅಂಚಾದುಪ್ಪನಾಗ ಆನೆಲ್ಲಜಿ ಪೊಂಡುಲ ಇರುವೆಲ್ಲ ತೆಲಿಕೆ ಆಡಿಗೆ ಲಾಸ್ಟ್ ಇತ್ತೆ ತೆಲಿಕೆ ಪೊನ್ ಕಾಲಿ ಮೊಗಲ್ ನಂಜಿ ಕ್ಲಿಪ್ಸ್ ತೊಂಡ ಮಾತ್ರ ನಾಟಕ ಹೆಚ್ಚಿನ ಕ್ಲಿಪ್ಸ್ ಮಾತ್ರ ಅಂಚಾದುಪ್ಪನಾಗ ಈಗ ಆ ಬಿಸ್ನೆಸ್ ಪೊಂಡಲ್ಲ ಅವಳು ತೆಲಿಕೆ ಹೆಚ್ಚಿ ಖಾಲಿ ಮೊಬೈಲ್ ಬತ್ತೊಂದು ಬರಿಟ್ ತೂತು ತೆಲ್ಪೋಡು ಅದೇ ಮೊಗಲ್ ನಂಜಿ ನಾಟಕದ ಒಂದು ತೂತು ಅಂಚಾದುಪ್ಪನ ಈ ಪ್ರಸನ್ನ ಶೆಟ್ಟನಕಲ್ ತೆಲಿಕೆದ ಬೊಲ್ಲಿ ಮೊಗಲಿಗೆ ನನಾದ ದೇವರ ಎಡ್ಡೆ ಮಲ್ಪಾಡೆ ನನಲ್ಲ ದುಂಬುಗು ಇತ್ತೊಂದು ಪತ್ನೆ ನಾಟಕ ನನ ಇರುವಾಡು 25 ಆಡು 5 ಆಡು ಇಂಚೆನೆ ಮಲ್ತೊಂದು ಬೋರ್ಡ್ ದೇವರ ಮೊಗಲಿಗೆ ನನಾದ ಎಡ್ಡೆ ಮಲ್ಪಾಡೆ ಸೊಲ್ಮೇಲು ಶ್ರೀಯುತ ಗಣೇಶ್ ಶೆಟ್ಟಿ ಸಣ್ಣೂರು ಅಧ್ಯಕ್ಷರ ಪಟ್ಲ ಫೌಂಡೇಶನ್ ಗೋವಾ ಘಟಕ ಇರ್ನ ಎಡ್ಡೆಪ್ಪು ಅಂಚನೆ ಶುಭ ಹಾರೈಕೆ ನಿರಂತರವಾದ ಚೈತನ್ಯ ಕಲಾವಿದರ ತಂಡದ ಮೇಲೆ ತಿಪ್ಪಂಡು ಪಂಪುನಚಿತನ ಪಾತ್ರನ ದುಂಬುದಿಟ್ಟಂದು ನನ್ನದುಂಬುಗು ನಮ್ಮ ಸಭಾ ಕಾರ್ಯಕ್ರಮದ ಗುರುಕಾರ್ಮೆದ ಮಾನಾದಿಗದ ಪೀಠಡುಪ್ಪನಚಿತನ ಶ್ರೀ ಕಿಶನ್ ಹೆಗ್ಡ್ರೆ ಸನ್ಮಾನನ ಸ್ವೀಕಾರ ಮಾಡ್ತಿದ್ದೇವೆ ಅಂಚನೆ ಸಭಾ ಕಾರ್ಯಕ್ರಮದ ಗುರುಕಾರ್ಮೆದ ಪೀಠಡುಲ್ಲೆ ರಚಾದ ಇರ್ನ ಗಣ ಅಧ್ಯಕ್ಷೀಯ ಪೀಠದ ಪಾತ್ರರಿಗೆ ಮಾತೆಲ್ಲ ಇರ್ನ ಆತ್ಮೀಯವಾದ ಮೌಕೆ ಹಿಡಿದುಕೊಂಡು ಪ್ರಸನ್ನ ಶೆಟ್ರ ಅಷ್ಟಮಿಯ ಈ ಶುಭ ಸಂದರ್ಭದಲ್ಲಿ ಅಷ್ಟಮಿಯ ಡೇಸಿಗೆ ಬಂದಿರುವ ಎಲ್ಲ ಸಭಾಸದರೇ, ವೇದಿಕೆಯಲ್ಲಿರುವ ನನ್ನ ಆತ್ಮೀಯ ವಿಜಯಕುಮಾರ್ ಕೊಡಿಯಾರ್ ಬೈಲವರೇ ಹಾಗೂ ಎಲ್ಲ ಮಿತ್ರರೇ, ಮಾಧ್ಯಮ ಮಿತ್ರರೇ, ನಾನು ಆರಂಭದಲ್ಲಿ ಕೇಳಿದೆ ಎಷ್ಟು 2 ನಿಮಿಷನ ಎಷ್ಟು ಟೈಮಿಂಗ್ ಅಂತ ಹೇಳಿ ಅಂತೇಳಿ. ಯಾಕಂದ್ರೆ ನಮ್ಮ ಪ್ರಸನ್ನ ಶೆಟ್ರು ಈ ಬಾರಿ 60 ಜನ ಕಲಾವಿದರಿಗೆ, ತೆರೆ ಮೇಲೆ ಬಂದ ಕಲಾವಿದರಿಗೆ, ತೆರೆ ಹಿಂದಿರುವ ಕಲಾವಿದರಿಗೆ ಸನ್ಮಾನವನ್ನು ಮಾಡಿದರು. ಅವಾಗಲೇ ಅವರನ್ನು ಟೈಮಿಂಗ್ ಫಿಕ್ಸ್ ಮಾಡಿದರು, ಒಂದೊಂದು ಸನ್ಮಾನಕ್ಕೆ ಇಂತಿಷ್ಟು ಹೊತ್ತು ಅಂತೇಳಿ. ಹಾಗೆ ಅವಾಗ ಹೇಳಿದ ಒಂದು 10 ನಿಮಿಷ ಹೆಚ್ಚು ಕಡಿಮೆ ಅಂತೂ ಖಂಡಿತ ಆಗುತ್ತೆ, ಅದಕ್ಕಿಂತ ಹೆಚ್ಚು ಕಡಿಮೆ ಆಗಲಿಕ್ಕೆ ಬಿಡಬೇಡ ಅಂತೇಳಿ. ಅಂಚಡಿ ಈಗ ಜಾಸ್ತಿ ಬಾತ ರಿಜಿಗೇಶನ್ ಅಣ್ಣ ಅಂತ ಹೇಳಿದ ಅವ, ಅದಕ್ಕೆ ಕೇಳಿದ ನಾನು 2 ನಿಮಿಷ ಸಾಕ ಅಂತ. ಆದ್ರೆ ಸಭೆಯ ಅಧ್ಯಕ್ಷನಾಗಿ ಹಾಗೂ ಅವನು ಹೇಳಿದ್ದಾನೆ, ಅವರನ್ನು ಒತ್ತಾಯ ಪೂರ್ವಕವಾಗಿ ಸನ್ಮಾನ ಪೀಠದಲ್ಲಿ ಕೂರಿಸಿದ್ದೇನೆ ಅಂತೇಳಿ ವಿಜಯಣ್ಣ. ಖಂಡಿತ ಹೌದು. ನಾನು ನನ್ನ ಯಕ್ಷರಂಗದಲ್ಲಿ ಸಮೇತ ಯಾರಾದ್ರೂ ಸನ್ಮಾನ ಮಾಡ್ತೇನೆ ಅಂತ ಹೇಳಿದ್ರೆ ಮೈಲುದ್ದು ಓಡುವ ನಾನು. ಯಾಕಂದ್ರೆ ನಾನೊಬ್ಬ ಆರ್ಟಿಸ್ಟ್ ಅಲ್ಲ, ಏನೋ ಸ್ವಲ್ಪ ಇದರಲ್ಲಿ ಕೃಷಿ ಮಾಡ್ತಾ ಇದ್ದೇನೆ ಬಿಟ್ರೆ ದೊಡ್ಡ ದೊಡ್ಡ ಸನ್ಮಾನ ಸ್ವೀಕರಿಸುವಷ್ಟು ದೊಡ್ಡ ಜನ ನಾನು ಅಲ್ಲ ಅಂತ ಹೇಳಿದ್ರು ಅವ್ರಿಗೆ ಒಪ್ಪಲಿಲ್ಲ. ಕೆಲವು ಕಡೆ ಮಾಡ್ತಾ ಇದ್ರು. ಆದ್ರೆ ಇವತ್ತು ಪ್ರಸನ್ನ ಶೆಟ್ಟಿ ಹೇಳಿದ್ರೆ ನಾನು ಯಾಕೆ ಒಪ್ಪಿದೆ ಅಂತ ಹೇಳಿದ್ರೆ ಅದರಲ್ಲಿ ಒಂದು ಕಾರಣ ಇದೆ. ಈ ಮೊದಲು ಒಂದು 3-4 ವರ್ಷ ಕೆಳಗೆ ಅಥವಾ ಕೋವಿಡ್ಗಿಂತ ಮೊದಲೇನು ಸರಿ ನೆನಪಾಗ್ತಾ ಇಲ್ಲ, ಪ್ರಸನ್ನನ ಅಣ್ಣ ಹರ್ಷ ಅಂತೇಳಿ ನಾವು ಒಟ್ಟಿಗೆ ರಂಗಭೂಮಿಯಲ್ಲಿದ್ದು, ಹರ್ಷ ಕುಮಾರ್ ವಿಜಯನಿಗೆ ಗೊತ್ತಿರ್ಬೋದು, ಒಳ್ಳೆ ಆರ್ಟಿಸ್ಟ್ ಅವರು, ನಾನು, ಆಮೇಲೆ ದಿನೇಶ್ ಶೆಟ್ಟಿ ಅಂತೇಳಿ ನೀರೆಯವರು, ತುಂಬಾ ಜನ ನಮ್ಮ ಹಳೆ ಮಿತ್ರರೆಲ್ಲ ಸೇರಿ ಒಂದು ನಾಟಕ ಮಾಡಿತ್ತು ಆಗಿನ ಕಾಲದಲ್ಲಿ, ಕಾನೂನದ ಕಣ್ಣು ಅಂತೇಳಿ. ಅದಕ್ಕೆ ಪುನಃನೇನ ಹೆಸರು ಮದ್ಮೆ ಗಂಗುಗೂ ಜೈಲು ಜಗ್ಗುಗೂ ಅಂತೇಳಿ ಇತ್ತು. ಅದರಲ್ಲಿ ನನ್ನ ಖಳನಾಯಕ ಪಾತ್ರ ಆಗಿತ್ತು. ಅದೇ ನಾಟಕವನ್ನ 25 ವರ್ಷದ ನಂತರ ಪುನಃ ಮಾಡಬೇಕು, ಇದೇ ಕಲಾವಿದರು ನೀವೇ ಎಲ್ಲ ಒಟ್ಟಾಗಿ ಮಾಡ್ಬೇಕಂತೇಳಿ ಪ್ರಸನ್ನ ನನ್ನ ಬೆಂತಾಗಿದ್ದ. ಉಳಿದವರು ಅಷ್ಟೂ ಜನ ಒಪ್ಪಿದ್ರು, ಎಲ್ಲ ಹಳಬರಾಗಿದ್ವಿ. ಆದ್ರೂ ನನಗೆ ಧೈರ್ಯ ಸಾಕಾಗ್ಲಿಲ್ಲ. ನಾನು ಹೇಳಿದೆ, ಇಷ್ಟುವರೆಗೆ ಒಂದು ಮಾಡಿದ ಹೆಸರಿದೆ ಮಾರ ವಿಲನಿಗೆ, ಆ ಪುದರ್ ನಾನು ಹಾಳು ಮಾಡ್ತಂದ್ರೆ ತಯಾರಿಜಿ ಪ್ರಶ್ನೆ ಅಂಚದವ ಅಂಚನೆ ಇಪ್ಪಾಡ್ ಅಂತೇಳಿ ಅವನನ್ನು ನಯವಾಗಿ ತಿರಸ್ಕಾರ ಮಾಡಿದ್ದೇನೆ. ಸೊ ಈ ಸಲ ಮನೆಗೆ ಬಂದು ಸನ್ಮಾನದ ಬಗ್ಗೆ ಒತ್ತಾಯ ಮಾಡಿದಾಗ ಅದು ಒತ್ತಾಯ ಮಾಡಿದ್ದಲ್ಲ, ಒಂಥರ ಆರ್ಡ್ರೇ ಮಾಡಿದ್ದ. ಈ ಸರ್ತಿ ರಾಪುಜಿ ಬಂದ್ರೆ ಯಾವಡೆ ಅಂತೇಳಿ ಒಪ್ಪಿಕೊಂಡೆ ನಾನು. ಒಂದು ಮಾತಿದೆ ವಿಜಯಣ್ಣ, ನಾವು ದೊಡ್ಡವರಾಗಿರ್ಬೇಕಿದ್ರೆ ಸಣ್ಣವರು ಹೇಳಿದ್ದನ್ನ ಕೇಳಿಸ್ಕೊಳ್ಬೇಕಂತ.
ಅವಾಗ ನಾವು ಮತ್ತೂ ದೊಡ್ಡದಾಗ್ತೀವಂತೆ. ಹಾಗಾಗಿ ನನಗಿಂತ ಸಣ್ಣವನಾದ ಪ್ರಸನ್ನ ಶೆಟ್ಟಿ ಹೇಳಿದ್ದನ್ನು ನಾನು ಶಿರಸ ವಹಿಸಿ ಇವತ್ತು ಸನ್ಮಾನ ಪೀಠದಲ್ಲಿ ಕೂತಿದ್ದೇನೆ. ಬಹಳ ಮನ ಮುಟ್ಟುವಂತ ಸನ್ಮಾನ ಮಾಡಿದ್ದೀರಿ, ಇದನ್ನು ಮೆಚ್ಚಲೇಬೇಕು. ಸನ್ಮಾನ ಅನ್ನುವಂಥದ್ದು, ಗೌರವಾರ್ಪಣೆ ಅನ್ನುವಂಥದ್ದು ಈಗ ಒಂದು ಯಾಂತ್ರಿಕೃತ ಇದಾಗಿ ಬಿಟ್ಟಿದೆ. ಅದು ಶಾಲ್ ಹಾಕೋದು, ಫುಡ್ಸ್ ಕೊಡೋದು, ಏನಾದರೂ ಒಂದು ಹೊಗಳೋದು, ಕಳಿಸೋದು. ಇದು ಹಾಗಲ್ಲ, ಮನ ಮುಟ್ಟುವಂತೆ ಸನ್ಮಾನವನ್ನು ಮಾಡಿದ್ದೀರಿ. ಅದನ್ನ ಅದೇ ರೀತಿ ನೀವು ಆ ಸನ್ಮಾನವನ್ನ ನನಗೆ ಸಲ್ಲಿಸಿದಂತ ಹೇಳೋದಕ್ಕಿಂತ ಯಕ್ಷರಂಗಕ್ಕೆ ನೀವು ಸಲ್ಲಿಸಿದ ಗೌರವ ಅಂತ ಹೇಳಿ ಪ್ರೀತಿನ ಸ್ವೀಕಾರ ಮಾಡ್ತೇನೆ. ಇನ್ನು ಅಷ್ಟಮಿಯ ಬಗ್ಗೆ ನಾನು ಹೇಳಲಿಕ್ಕೆ ಹೋಗೋದಿಲ್ಲ, ಈಗಾಗಲೇ ಎಲ್ಲ ಮಾತಾಡಿರ್ಬೋದು. ಸಾಂಸ್ಕೃತಿಕ ನಗರಿ ಮೈಸೂರು ಅಂತ ಹೇಳ್ತಾರೆ, ಆದ್ರೆ ಇತ್ತೀಚಿನ ದಿವಸಗಳಲ್ಲಿ ಸಾಂಸ್ಕೃತಿಕ ನಗರಿ ನಮ್ಮ ಉಡುಪಿ ಆಗಿದೆ. ಯಾಕೆ ಹೇಳ್ತೇನೆಂದ್ರೆ, ಡಿಸ್ಟ್ರಿಕ್ಟ್ ಹೆಡ್ ಕ್ವಾರ್ಟರ್ ಆದ ನಂತರ, ಜಿಲ್ಲೆ ಆದ ನಂತರ ಸಾಂಸ್ಕೃತಿಕ ನಗರಿಯಾಗಿಯೂ ಇದು ರೂಪುಗೊಂಡಿದೆ. ಯಾಕಂದ್ರೆ ನಮ್ಮಲ್ಲಿ ಇಂತಹ ಕಾರ್ಯಕ್ರಮ ಮಾಡಲಿಕ್ಕೆ ಉಡುಪಿಯಲ್ಲಿ ಕೃಷ್ಣ ಮಠದ ರಾಜಾಂಗಣ ಇದೆ. ಅದು ಯಾವುದೇ ಸಾಂಸ್ಕೃತಿಕ ಕಾರ್ಯಕ್ರಮವಾಗಲಿ 1000 ಗಟ್ಟಲೆ ಪ್ರೇಕ್ಷಕರು ಕೂತು ನೋಡುವಂತಹ ರಾಜಾಂಗಣ ಇದೆ ನಮ್ಮಲ್ಲಿ. ಅಷ್ಟಮಠಗಳ ಯತಿಗಳ ಸಂಪೂರ್ಣ ಸಹಕಾರ ಇದೆ ನಮಗೆ. ಅದೇ ನಿಟ್ಟಿನಲ್ಲಿ ಈಗ ನಮ್ಮ ಯಕ್ಷಗಾನ ಕಲಾರಂಗ, ನಾನು ಈ ಸಂಸ್ಥೆಯಲ್ಲಿ ಇರುವ ಉಪಾಧ್ಯಕ್ಷನಾಗಿ ಕೆಲಸ ಮಾಡ್ತಾ ಇದ್ದೇನೆ. ಈ ಯಕ್ಷಗಾನ ಕಲಾರಂಗದ IYC ಇನ್ಫೋಸಿಸ್ ಫೌಂಡೇಶನ್ ಮುಖಾಂತರ ನಮಗೆ ಬಂದಿರುವಂತಹ ಒಂದು ಹಾಲ್ ಇದೆ. ಇದನ್ನು ಮೇಂಟೈನ್ ಮಾಡುವಂತ ಕೆಲಸ ನಮ್ದು ಯಕ್ಷಗಾನ ಕಲಾರಂಗದ್ದು. ನಮ್ಮ ಅಧ್ಯಕ್ಷರಾದ ಗಂಗಾಧರ ರಾವ್ ಮತ್ತೆ ಕಾರ್ಯದರ್ಶಿಯವರಾದ ಮುರಳಿ ಕಡೆಕರ್ ಮತ್ತು ನಮ್ಮ ಟೀಮ್ ಪದಾಧಿಕಾರಿಗಳೆಲ್ಲ ಒಟ್ಟಾಗಿ ಈ ಕೆಲಸ ಮಾಡ್ತಾ ಇದ್ದೇವೆ. ಹಾಗೆ ಈ ಹಾಲ್ ಅನ್ನು ನೋಡಿ ಪ್ರಸನ್ನ ಶೆಟ್ಟಿ ಖುಷಿಯಾಗಿ ಇಂಚಿತ್ನ ಒಂದು ಸ್ಟೇಜ್ ನಾಟಕ ಮಲ್ಪೊಡೆ ಅಂತೇಳಿ ಅವರಿಗೆ ಮನಸ್ಸಿಗೆ ಬಂದಿಲ್ಲಿ ಮಾಡಿದ್ದವರು. ಅದನ್ನೇ ನಾನು ಹೇಳಿಕೊಟ್ಟೆ. ಸಾಂಸ್ಕೃತಿಕ ನಗರಿ ಉಡುಪಿಯಲ್ಲಿ, ಉಡುಪಿಯ ಕೃಷ್ಣನ ಈ ನಾಡಲ್ಲಿ, ಅಷ್ಟಮಿಯನ್ನ ಆಚರಿಸುವಂತಹ ಈ ನಾಡಲ್ಲಿ ಅಷ್ಟಮಿಯ ಪ್ರಥಮ ಪ್ರದರ್ಶನ ಆಗುತ್ತಿರುವುದು ನಮ್ಗೆಲ್ಲರಿಗೆ ಹೆಮ್ಮೆಯ ವಿಚಾರ. ಇದು ಖಂಡಿತ ಯಶಸ್ಸನ್ನು ಹೊಂದದೆ ಅಂತೇಳಿ ನಾನು ಹೇಳಿಕ್ ಬಯಸ್ತೇನೆ. ಅವಾಗ ತಮಾಷೆಗೆ ರಾಕೇಶ್ ಘೋಷ ಸ್ವಲ್ಪ ಗಿಡ್ಡ ಇದ್ರು, ಹೇಳಿದ್ರು 10 ವರ್ಷದಿಂದ ತುಂಬಾ ಕನಸಿತ್ತವರಿಗೆ 50 ಲಕ್ಷದ ಮನೆ ಕಟ್ಟಿದ್ರು ಕನಸಾಯ್ತು ಅವರಿಗೆ ಅಂತೇಳಿ. ಆ 50 ಲಕ್ಷದ ಮನೆ ಕಟ್ಟಲಿಕ್ಕೆ ಅದ್ರ ಹಿಂದೆ ಎಷ್ಟು ಕಷ್ಟ ಇತ್ತು ಅಂತೇಳಿ ಬಹುಶಃ ಪ್ರಸನ್ನಿಗೆ ಮಾತ್ರ ಗೊತ್ತದು. ಎಷ್ಟು ಲಕ್ಷ ಸಾಲ ಮಾಡಿದ್ದಾನೆ, ಸಂದೀಪ್ ನಗ್ತಾ ಇದ್ದಾರೆ, ಅವ್ರಿಗೆ ಸರಿಯಾಗಿ ಗೊತ್ತಿರ್ಬೇಕು ಬಹುಶಃ ಏನ್ ಕತೆ ಅಂತೇಳಿ ಅವರಿಗೆ ಗೊತ್ತು. ಅದೇನೇ ಇರ್ಲಿ, ಈ ರಂಗದಿಂದ ನಾನು ಹೇಳ್ತೇನೆ, ತಪ್ಪು ತಿಳಿಬೇಡಿ, 3 ಚಕ್ರದ ರಿಕ್ಷಾ ಓಡಿಸಿಕೊಂಡಿದ್ದ ಹುಡುಗ ಇವತ್ತು 50 ಲಕ್ಷದ ಮನೆಯನ್ನು ಕಟ್ಟಿ ತನ್ನ ಕನಸನ್ನ ನನಸಾಗಿರುವಂತದ್ದು ಈ ರಂಗಭೂಮಿ ಮುಖ್ಯ. ಅವನು ನಾವು ಸಣ್ಣದು ಮಾಡೋದು ಬೇಡ, ಇನ್ನೂ ಬೆಳಿಬೇಕು. ವಿಜಯಣ್ಣ ಹೇಳಿದ ಹಾಗೆ ಅವನು ಕೇವಲ ಹಾಸ್ಯ ನಟ ಅಲ್ಲ, ನಿರ್ದೇಶಕ ಅಲ್ಲ, ಸಿನಿಮಾ ನಟ ಅಲ್ಲ, ಎಲ್ಲ ಹೌದು, ರಂಗ ನಿರ್ದೇಶಕನೂ ಹೌದವ. ಇವತ್ತಿನ ದಿವಸ ರಂಗಭೂಮಿಯಲ್ಲಿ ನಾನು ಯಾವಾಗಲೂ ಹೇಳೋದಿದೆ, ನಮ್ಮ ಯಕ್ಷಗಾನ ರಂಗದಲ್ಲಿ ಈ ಹಿರಿಯ ಕಲಾವಿದರಿಗೆಲ್ಲ ಸನ್ಮಾನ ಆಗೋದಿರ್ತದೆ. ಆಗ ಅವ್ರು ಹೇಳೋದಿದೆ, ನಾನು ಈ ರಂಗಕ್ಕೆ, ಯಕ್ಷಗಾನ ರಂಗಕ್ಕೆ ಕೊಟ್ಟ ಕೊಡುಗೆ ಬಹಳ ಕಡಿಮೆ, ನಾನು ಇದನ್ನ ಪಡೆದುಕೊಂಡದೇ ತುಂಬಾ ಅಂತ ಹೇಳೋದಿದೆ. ಅದಕ್ಕೆ ನಾನು ಯಾವಾಗಲೂ ಕೌಂಟರ್ ಹೇಳೋದಿದೆ ಅವರಿಗೆ, ನೀವು ಅದಕ್ಕೊಂದು ಕೆಲಸ ಮಾಡಿ, ನೀವು ವರ್ಷಕ್ಕೆ ನೀವು ರಿಟೈರ್ಮೆಂಟ್ ಆದ ನಂತರ ಒಂದು 2 ಜನ ಕಲಾವಿದರನ್ನು ತಯಾರು ಮಾಡಿ ಗುರು ಶಿಷ್ಯ ಪರಂಪರೆಯನ್ನು ಮುಂದುವರಿಸಿ ಅಂತೇಳಿ. ಆ ನಿಟ್ಟಿನಲ್ಲಿ ನಮ್ಮಲ್ಲಿ ಆ ಗುರು ಶಿಷ್ಯ ಪರಂಪರೆಯನ್ನ ಮುಂದುವರಿಸುವವರಲ್ಲಿ ಮೇರು ಪಂಕ್ತಿಯಲ್ಲಿ ಇರುವವರು ಅಂತ ಹೇಳಿದ್ರೆ ನಮ್ಮ ವಿಜಯ್ ಕುಮಾರ್ ಕೊಡಿ ಅವರು. ಅವರು ಪ್ರಚಾರ ಪ್ರಿಯರು, ನನ್ಗೊತ್ತು. ಅವರಷ್ಟಕ್ಕೆ ಅವರು ಕೆಲಸ ಮಾಡಿಕೊಂಡು ಎಲ್ಲೂ ತೋರಿಸ್ಕೊಳ್ಳೋದಿಲ್ಲ, ಪರ್ಸನಾಲಿಟಿ ಇಲ್ಲ ಅವರಿಗೆ, ಹಾಗೆ ಕಾಣುವುದೂ ಇಲ್ಲ ಅವರು. ತಮಾಷೆಗೆ ಹೇಳಿದ್ರು ಬಂದಾಗ, ನೋಡಿ ಪಟ್ಲ ಫೌಂಡೇಶನ್ ಕೊಡ್ಲಾದ ಕಾರ್ಯಕ್ರಮ ಯಾರು ಹೇಳಿ ತಿಕ್ಕದೆ ಇದಕ್ಕೆ ಅಂದಾಜಾತಿಗೆ ಶರಣ ಅಂತ ಹೇಳಿ ನಾವು ಅದಕ್ಕೆ ಕ್ಷಮೆ ಕೇಳಿದೆ. ಹಾಗೆ ಅಂತ ಪರ್ಸನಾಲಿಟಿ ವಿಜಯ್ ಕುಮಾರ್ ಕೊಡಿಯಾರ್ ಬೈಲರು ಪ್ರತಿ ವರ್ಷ ಕಲಾವಿದರನ್ನು ತಯಾರು ಮಾಡುವವರು. ಆ ಸಾಲಿನಲ್ಲಿ ಈಗ ನಮ್ಮ ಹುಡುಗ ಪ್ರಸನ್ನ ಬೆಳೀತಾ ಇದ್ದಾನೆ. ಯಾಕಂದ್ರೆ ಅವರ ಪ್ರತಿ 10 ವರ್ಷದಲ್ಲಿ 10 ವರ್ಷದ ನಾಟಕದಲ್ಲಿ ಪ್ರತಿ ವರ್ಷ ಒಬ್ಬರು ಅಥವಾ ಇಬ್ಬರು ಹೊಸ ಹೊಸ ಕಲಾವಿದರು ಬರ್ತಾ ಇದ್ದಾರೆ. ರಂಗಭೂಮಿಗೆ ಹೊಸ ಕೊಡುಗೆ ಬರ್ತಾ ಇದೆ. ಅದು ಬೇಕು, ಯಾಕಂದ್ರೆ ನಮ್ಮಲ್ಲಿ ಟ್ಯಾಲೆಂಟ್ ಇರ್ಬೋದು, ಅದಕ್ಕೆ ಸರಿಯಾದ ವೇದಿಕೆ ಬೇಕು. ಆ ವೇದಿಕೆಯನ್ನು ಕೊಡುವವರು ಅವರು. ಹಾಗಾಗಿ ನಮ್ಮ ತೆಲಿಕೆದ ಅರಸೆ ಪ್ರಸನ್ನ ಶೆಟ್ಟಿ ಖಾಲಿ ತೆಲಿಕೆದ ಅರಸೆ ಅಲ್ಲ. ನಾನು ಹೇಳೋದು ಅವನಿಗೆ, ಈ ದಶ ಸಂಭ್ರಮ ಮಾಡುವಾಗ ನಿನಗೆ ನಾವೆಲ್ಲ ಒಟ್ಟಾಗಿ ಸನ್ಮಾನ ಮಾಡಬೇಕಿತ್ತು ಮಾರ, ನೀನು ಇದನ್ನು ಉಲ್ಟಾ ಮಾಡ್ತಾ ಇದ್ದಿ, ನೀನು ನನಗೆ ಸನ್ಮಾನ ಮಾಡ್ತಾ ಇದ್ದಿ. ಅದರಿಂದ ಒಂದು ಅವನಿಗೆ ಕಂಡೀಷನ್ ಹಾಕಿದ್ದೆ, ಮುಂದಕ್ಕೆ ನನಗೆ ಅವಕಾಶ ಕೊಡು, ಅದನ್ನ ನಾವೆಲ್ಲ ಒಟ್ಟಾಗಿ ನಮ್ಮ ಊರಿನ ಒಂದು ಗೌರವಾರ್ಪಣೆ ನಿನಗೆ ಮಾಡ್ಲಿಕ್ಕಿದೆ, ಅದನ್ನು ಸರ್ಪ್ರೈಸ್ ಮಾಡ್ಬೇಕಂತ ಇತ್ತು, ಅದು ನಾನು ಹೇಳಿ ಆಗಿದೆ ಅವನಿಗೆ. ಅದರಿಂದ ನಮ್ಮ ಊರಿನ ಬಳ್ಳಿ ನೀನು, ತೆಲಿಕೆದ ಬಳ್ಳಿ ನೀನು, ಬೈಲೂರ
ತೆಲಿಕೆದ ಬಳ್ಳಿ ಅಂತ ನಮ್ಮ ಕಾಪಿ ಕಟ್ಟಿದ್ದಾರೆ. ಆದ್ರೆ ನಾವು ಇವನನ್ನ ಇನ್ನು ಮುಂದಕ್ಕೆ ತೆಲಿಕೆದ ಅರಸೆ ಅಂತ ಕರೆಯೋದಕ್ಕಿಂತ ಬೈಲೂರ ಬಳ್ಳಿ ಅಂತೇಳಿ ಕರೆದ್ರೆ ಬಹುಶಃ ಸೂಟ್ ಆಗ್ತದೆ ಅನಿಸ್ತೇನೆ. ಪ್ರಸನ್ನ, ನಿನ್ನ ಈ ಕನಸು ನನಸಾಗಲಿ. ಅಷ್ಟಮಿಗೆ ಬಹುಶಃ ಸೆಟ್ಟಿಂಗಿಗೆ 3 ನಾಟಕಕ್ಕಾಗುವಷ್ಟು ಸೆಟ್ಟಿಂಗ್ ಒಂದು ನಾಟಕ ಮಾಡಿದಾರೆ ಅಂತ ಕೇಳಿದೆ ನಾನು. ಹೆಚ್ಚು ಕಡಿಮೆ 8 ರಿಂದ 10 ಲಕ್ಷ. ಆ 8 ರಿಂದ 10 ಲಕ್ಷ ಹಣವನ್ನು ಅವ್ರು ಹೇಗೆ ರಿಕವರಿ ಮಾಡ್ತಾರಂತ ಅವರಿಗೆ ಗೊತ್ತು. ಅದ್ರ ಬಗ್ಗೆ ನಾನು ಮಾತಾಡೋದಿಲ್ಲ. ದೊಡ್ಡ ದೊಡ್ಡ ದಾನಿಗಳಿದ್ದಾರೆ, ಕಲಾಭಿಮಾನಿಗಳಿದ್ದಾರೆ, ನಮ್ಮ ಊರಿನ ಚಂದ್ರಶೇಖರ ಮಾಡ್ರಂತ ಪೋಷಕರು ಇದ್ದಾರೆ. ಇಲ್ಲಿ ಇಂತಹ ಪೋಷಕರು ತುಂಬಾ ಇದ್ದಾರೆ. ಅವರಿಗೆ ಮತ್ತೊಂದು ಮುಖ್ಯ ಏನಂತ ಹೇಳಿದ್ರೆ, ಊರಲ್ಲಿ ಪರ ಊರಲ್ಲಿ ಇರ್ತಾರೆ, ಇವರಿಗೆ ಆಗಲ್ಲ. ಪರ ರಾಷ್ಟ್ರದಲ್ಲಿ ತುಂಬಾ ಅಭಿಮಾನಿಗಳಿದ್ದಾರೆ. ಹಾಗಾಗಿ ಗಲ್ಫ್ ಕಂಟ್ರೀಸ್ ಅವರಾಗ್ಲಿ, UK ಅವರಾಗ್ಲಿ, ಅಮೆರಿಕದವರು ಪ್ರತಿಯೊಬ್ಬರಿಗೆ ಸಪೋರ್ಟ್ ಮಾಡ್ತಾ ಇದ್ದಾರೆ. ಹಾಗಾಗಿ ಪ್ರಸನ್ನ, ನೀನು ಎಷ್ಟು ಖರ್ಚು ಮಾಡಿದ್ರು ನಿನ್ಗೆಲ್ಲ ಡಬಲ್ ಬರುತ್ತೆ ಅಂತ ನಿನ್ಗೂ ಧೈರ್ಯ ಇದೆ, ನಮಗೂ ಆ ವಿಶ್ವಾಸ ಇದೆ. ಆ ಉಡುಪಿಯ ಶ್ರೀಕೃಷ್ಣ ಮುಖ್ಯ ಪ್ರಾಣ ಈ ಅಷ್ಟಮಿಯ ಪ್ರದರ್ಶನವನ್ನ ಅತ್ಯುತ್ತಮ ಮಟ್ಟದಲ್ಲಿ ಜರುಗುವಂತೆ ಆಶೀರ್ವಾದ ಅನುಗ್ರಹ ನೀಡಲಿ. ಕಲಾಭಿಮಾನಿಗಳಾದ ನೀವು, ನಾವೆಲ್ಲ ಅವನಿಗೆ ಉತ್ತರೋತ್ತರ ಯಶಸ್ಸನ್ನು ಸಂಪ್ರಾಪ್ತಿಸೋಣ. ಅಷ್ಟಮಿಯ ಪ್ರದರ್ಶನಗಳು 25, 50, 75, 100 ಆಗುವುದಕ್ಕಿಂತ ಆದ ಪ್ರದರ್ಶನದಲ್ಲಿ ಏನು ಸಂದೇಶ ಕೊಟ್ಟಿದ್ದೇವೆ ಅಂತ ಹೇಳುವಂಥದ್ದು ಮುಖ್ಯ. ಅದರಿಂದ ಅಷ್ಟಮಿಯಿಂದ ಈ ಸಮಾಜಕ್ಕೆ ಮೌಲ್ಯಾಧಾರಿತ ಸಂದೇಶವನ್ನು ನೀಡುವಂತಾಗಲಿ ಅಂತ ಹೇಳುತ್ತಾ ಅವಕಾಶಕ್ಕಾಗಿ ನಿಮ್ಮೆಲ್ಲರಿಗೂ ತಲೆವಾಗಿ ನಾನು ಮಾತು ಮುಗಿಸ್ತೇನೆ. ಮೊದಲೇ ನನ್ನ ದುಂಬುಗು ನಾಟಕ ತೋಯರೆ ಸರಿಯಾದ ಮಾತೆಲ್ಲ ಕಾತುಕೊಳ್ತಾರೆ. ಪ್ರಸನ್ನ ಶೆಟ್ರು ಏತು ಲೆಕ್ಕ ಬಾಡ್ದಿರೋದು ಪಳ್ಳಿ ಕಿಶನ್ ಇಟ್ಟರು ಬಂತೇರಿ ಗಂಟೆ ತುಳಿ 10 ನಿಮಿಷ ಲೇಟ್ ಆಗ್ಬಿಡೋದು ಸುರುಕೆ ಬಂತೇರಿ ಅಂಚಾದ ಆತಕ್ಕೆ ಕರೆಕ್ಟ್ ಅದು ಉತ್ತುದ್ರು 4:10ಕ್ಕೆ ಅಂಚಾದು ವೇದಿಕೆ ಮಾತೆಲ್ಲ ಒಂಜೇ ಬಾತಿಗೆ ಧನ್ಯವಾದ ಬನ್ನೊಂದಿಲ್ಲ ಎನ್ನ ಮಾತೆ ಮುಗಿತಾ ಮತ್ತೊಂದಿಲ್ಲ ನಮ್ಮ ಉದ್ಘಾಟನಾ ಕಾರ್ಯಕ್ರಮ ಯಶಸ್ವಿ ಆತನ ವೇದಿಕೆ ಅಂಚುತ್ತಿನ ಮಾತಗಣ್ಯರೆಗಳ ಸೊಲ್ಮೇನ ಸಂದಾಯಿತ ಮತ್ತೊಂದು ನನ್ನ ದುಂಬುಗು ನಮ್ಮ ಮಾತೆಲ್ಲ ಕನ್ನಡದ ಕಾತೊಂದೊಬ್ಬನ ಚಿಂತನ ಪ್ರಸನ್ನ ಶೆಟ್ಟನ ಬೈಲೂರು ತಂಡದ 10ನೇ ನಾಟಕ ಅಷ್ಟಮಿ ಈ ವೇದಿಕೆ ಪಡಿಮೊಂದು ಬಂದು ಮೊದಲ ನಾಟಕ ಶುರುವಾಡ ದುಂಬು ಮಾತಾಡಲ್ಲ ಒಂಜಿ ವಿನಂತಿ ಮಾತೊಂದಲ್ಲ ಎಕಡೆಂಚಿ ನಿಕಲ ಮೊಬೈಲ್ ವಿದೆ ಬರೋದು ಫೋಟೋ ತೆತ್ತೊಂದುತ್ತಾರೆ ವಿಡಿಯೋ ಮಾತಾಡುತ್ತಾರೆ ಆಂಡ ಹೊರ ನಾಟಕದ ಟೈಟಲ್ ಸಾಂಗ್ ಪ್ಲೇ ಬುಕ್ ದಯಮಾಡ್ತದೆ ಮೊಬೈಲ್ ಯೂಸ್ ಮಾಡ್ತಾರೆ ಗಿಜ್ಜಿ ನಿಕಲ್ನ ಸ್ವಂತ ಉಪಯೋಗ ಮಾಡ್ಕೊಳ್ಳೋಣ ಒಬ್ಬ ಒಂಜಿ ಫೋಟೋ ವೇಡಿಯೋ ವೇದಿಕೆ ದೆಪ್ಪೆರಚ್ಚಿ ಅವ ನಿಕಲ್ನ ಇಲ್ಲದಕ್ಕಲ ಅದಕ್ಕೂ ಸಂಬಂಧಕ್ಕಲ ಅದು ಬೇರೆ ಸ್ಟೇಜ್ ಬರ್ತಾನ ದಯಮಾಡ್ತದೆ ಏರ್ಲ ವಿಡಿಯೋ ಅಂತ ಫೋಟೋ ಗೆಪ್ಪೆರಗಿಜ್ಜಿ ಇನ್ನ ಬ್ಯಾಂಗ್ಳೂರ್ದು ಈ ಕಾರ್ಯಕ್ರಮ ಹೋಗ್ತೀನಿ ನಂತರ ಸೀದಾ ಪ್ರಸನ್ನ ಶೆಟ್ನ ಕರೆಕ್ಟ್ ಹೋಗ್ಕೊಟ್ಟು ಇಡೆಗೆ ಬೈದೇನೆ ಅಂಚಾದೆ 5 ನಿಮಿಷ ಲೇಟ್ ನಾನು ವಸ್ತು ಲೇಟ್ ಆತಜಿ ಶಾರದಾ ಗೌರವದೊಟ್ಟಿಗೆ ಆತ್ಮೀಯ ಚಿಂತನ ಗೌರವನ ಸಲಿಕೆ ಮತ್ತು ಎದುಕೊಂಡು ಬಂದು ವಿನಂತಿ ಮಾಡ್ತಂದ್ರೆ ಅಂಚನೆ ಅಷ್ಟಮಿ ಈ ನಾಟಕದ ಶೀರ್ಷಿಕೆ ಗೀತೆ ಟೈಟಲ್ ಸಾಂಗ್ ಸ್ವರ ಕೊಡ್ತೀನು ನಮ್ಮ ರೂಪೇಶ್ ಶೆಟ್ರ್ ಅಂಚೆ ರೂಪೇಶ್ ಶೆಟ್ರ್ ಕೊರೋನಾ ಚಿತ್ರ ರಡ್ಡ ಚಿತ್ರ ಸರ್ಕಸ್ ಬೊಕ್ಕ ಗಿರ್ಗಿಟ್ ರಡ್ಡ ಬರೀ ಯಶಸ್ವಿ ಅದು ಮೂಡ್ಕು ಬೇಕಿದ್ದ ರಡ್ಡೆತ್ತರ ಸಂಭಾಷಣೆ ಪ್ರಸನ್ನ ಶೆಟ್ರಿ ಬರೀತೀನಿ ಪರ್ಪುನ ವಿಚಾರ ನಂಗೆ ಮಾತಾಡಿಗಳ ಗೊತ್ತುಂಟು ಸೊಲ್ಮಲು ರೂಪೇಶ್ ಶೆಟ್ರಿಗೆ ನಮ್ಮ ಮಾತ ಕಲಾಭಿಮಾನ ಪರವಾದ ಎಸ್ ನಮ್ಮ ಒಟ್ಟಿಗೆ ಈ ಒಂಜಿ ಅಷ್ಟಮಿ ಪನ್ಪುನಂಚಿನ ನಾಟಕದ ಸೃಷ್ಟಿಕರ್ತಿ ಪ್ರಸನ್ನ ಶೆಟ್ರು ಬೈಲೂರುಲ್ಲೇರು ಸರ್ ಸುರುಕಾದ ನಮಸ್ಕಾರ ಎಂಚೊಲ್ಲ ನಮಸ್ಕಾರ ಈರೆಂಚೊಲ್ಲರ ಯಾನ್ ಸೌಖ್ಯಣ ಇನಿ ನಮ್ಮ ಉಡುಪಿದ ಒಂಜಿ ಹಾಲುಡುಲ್ಲ ಪ್ರಥಮ ಪ್ರದರ್ಶನ ಇರ್ನ ನಿರ್ದೇಶನ ಡೈಲಾಗ್ ಕತೆ ಉಪ್ಪುನಂಚಿನ ಅಷ್ಟಮಿ ನಾಟಕದ ಹೌಸ್ಫುಲ್ ಪ್ಯಾಕ್ ಆತಂಡು ತುಳು ಇಂಡಸ್ಟ್ರಿ ರಂಗಭೂಮಿ ಇರ್ನ ಅಭಿಮಾನಿಲು ಫುಲ್ಲು ಬೈದಿರು ಎಕಡದಿಂಚ ತೂವೊಂದುಲ್ಲೆ ಕಂಡಬಟ್ಟ ವಿಸಿಲ್ ಬೊಬ್ಬೆ ಕಲ್ಕೊಂದುಲ್ಲೇರು ಎಂಚ ಉಲೈಡ್ ಎಂಚ ಒಂದು ಫೀಲ್ ಮಸ್ತ್ ಫೀಲ್ ಆಪಣೆ ಎನ್ನ ಮನಗ ಇನ ಖುಷಿ ನಾನು ನನಗ ಎನ್ನ ಒಂಜಿ ಮಲ್ಲ ಡ್ರೀಮ್ ಉಂದು ನಂಬರ್ ಸೂರಜ್ ಎನ್ನ ಮಲ್ಲ ಡ್ರೀಮ್ ಉಂದು ನಿಂಗೆ ಒಂಜಿ ಮನ್ಪೋಡು ಇಂಚಿನ ಒಂಜಿ ನಾಟಕ ಮನ್ಪೋಡು ಮಲ್ಲ ಒಂಜಿ ಆಸೆ ಎತ್ತಂಡೆ ಅವು ಇನಿ ಪನ್ಪರತ್ತೆ ಇತ್ತೆ ಭಾರಿ ಖುಷಿ ಒಂದುಂಡು ಜನಕಲ್ನ ರಿಯಾಕ್ಷನ್ ತುನಾಗ ಯಾನ್ ಖರ್ಚಿ ಮನಗ ವರ್ಕೌಟ್ ಮಲ್ಪೋಡ ಇಂಚ ಆಪುಂಡ ಮಲ್ಲ ಬಜೆಟ್ ಇರ ಗೊತ್ತುಂಡದೆ ಮಲ್ಲ ಒಂದು ಅಂಡ ಯಾನೇನ ಮಲ್ತೆ ಮನ ಹೊರ ನಮ್ಮ ಮಲ್ಪುಗ ಬೊಕ್ಕ ತೂಕ ಅಂದ ಖಾಲಿ ದೇವರ ನಿಮಿತ್ತ ಬಾರ ಪಾಡ್ದು ಮಂತಂದುಲ್ಲೆ
ನನ್ನಲ್ಲ ಗೊತ್ತುಜ್ಜಿ ಶೋ ನನ್ನ ಬುಕ್ಕಂಡ ನಮ್ಮ ಪಾಡ್ದಿನ ರಿಟರ್ನ್ಸ್ ಅಂತ ಬರುವ ಆತೆ ಅಣ್ಣ ಒಂಜಿ ಕ್ಲಾರಿಟಿದ ವಿಷಯೋಡು ಒಯ್ಯುಲ ಏನು ಕಾಂಪ್ರಮೈಸ್ ಮಲ್ದಜಿ ಪ್ರತಿಯೊಂದು ಇಟ್ಲಿರಿಗೆ ಅಂಚಾದ ಎಡ್ಡೆ ಬೈದನು ಪೂರ ವಿಷಯ ಇರ್ ನಂಬರ್ ರಡ್ಡರೆ ತಿಂಗೊಲ್ದನ್ನ ಮಲ್ಲ ಪ್ರಯತ್ನ ಒಂಜಿ ಓಲ ಬ್ಯಾನ ಮನ್ಪಂದ ಎನ್ನ ಒಂದಕ್ಕೆ ಕೊರ್ದುತ್ತೆ ಟೈಮು ಪ್ರತಿಯೊಂದು ಎನ್ನ ಬಿಸ್ನೆಸ್ ತಾದು ಓಲ ಮಂದಜಿ ಆರ್ಟಿಸ್ಟ್ನಗುಲ್ಲ ಅಂಚ ಎನ್ನೊಟ್ಟಿಗೂ ಒಂಜರ ತಿಂಗೊಲುಲ್ಲೇರು ಎನ್ನೊಟ್ಟಿಗೂ ಸೆಟ್ ವರ್ಕ್ ಇರ್ದು ಬರ್ತನೆ ಇನಿ ಮುಟ್ಟಲ್ಲ ಎನ್ನೊಟ್ಟುಲೇರು ಮಸ್ತ್ ಖುಷಿ ಆಗೋಣ ಸುರಾಜ್ ಯಾನಿತ್ತೆ ಒಂಜಿ ಕೇಂಡೆ ಪ್ರಸನ್ನ ಶೆಟ್ರು ಇಡೇ ಮೂಟ ಬರೆತಿನ ನಾಟಕ ಕಾಸ್ಟ್ಲಿಯೆಸ್ಟ್ ನಾಟಕ ಒಂದು ವೇ ಪಂಡದು ಐಕ್ ನಿಜವಾದ ಡೇರಿಂಗ್ ಇಂಪಾರ್ಟೆಂಟ್ ದೇ ಪಂಡಗ ರಿಕವರಿದ ಪಾಯಿಂಟ್ ಆಫ್ ವ್ಯೂಲ ತೂವೋಡು ಪಾಡ್ಗ ಅಂದ ಪನ್ನಗ ಕತ್ತಿಟಾತ್ ದಮ್ಮು ಬೋಡು ಜನಕ್ಲೆಗು ಒತ್ತು ನೋಡು ಅಕ್ಲೆಗೆ ಇಷ್ಟ ಆದ ನನಾತ ನಾಟಕ ಬುಕ್ ಆವೋಡು ಐಕೋಸ್ಕರ ಆ ಡೇರಿಂಗ್ದ ಬಗ್ಗೆ ಪನ್ಲೆ ಅವು ಎಂಚ ಡಿಸಿಷನ್ ಎತ್ತ ಡಿಸಿಷನ್ ಪನ್ನಗ ಏನವರ ಹಿಂಗೆ ಕತೆ ಬತ್ತಾದ ಒಂದೇನು ಒಂಜಿ ಇರೇನು ಸಿಂಪಲ್ ಆದ್ಲ ಮಲ್ಪುಗ ಹಿಂಗೆ ಮನಸ್ಸು ಒತ್ತೊಂದುಜ್ಜಿ ಸಿಂಪಲ್ ಆದ ಇತ್ತಿನ ಬನ್ನಗ ಜನಕ್ಲಿಗೆ ಒಂಜಿ ಸ್ಪೆಷಲ್ ಬೋರ್ಡ್ ಕರೆಕ್ಟ್ ಅದೇ ಅಂಚದು ಸಿಂಪಲ್ ಮಂತನ ದಾದನ ಐಕೋಸ್ಕರ ಮಂತಿ ಬೊಕ್ಕ ಒಂಚೂರು ಎಡ್ಡೆನ ಮನ್ಪುಗ ತೂಕ ದಾದಂಡಲ್ಲ ನಮ್ಮ ಒಂಜಿ ಖುಷಿಲ ಪುಣು ಒಂಜಿ ಎಡ್ಡೆ ಒಂಜಿ ಮಂತ ದಾದನ ಒಂಜಿ ಸಾಧನೆ ಮಲ್ತ ಒಂಜಿ ಖುಷಿ ಪುಣು ಐಕೋಸ್ಕರ ದೇವರೇನು ಎಣ್ಣೆ ದೇವರ ಉಲ್ಲಾರ ಅಂದು ಬೊಕ್ಕ ಜನಕುಲು ಒಂಜಿದ ಕೈ ಪತ್ತೇರೊಂದು ಧೈರ್ಯ ಉಂಟು ಅಂಚಾದು ನಾಟಕ ಎಡ್ಡೆ ಬೈದನು ನನ್ನ ಜನಕುಲು ತೂದೈಕೆ ಆಶೀರ್ವಾದ ಮಾಡ್ಬೋಡು ಆತೆ ಇದು ತುಳು ರಂಗಭೂಮಿಯಿಂದ ಬಂದಾಗ ಅವ್ಲು ದಾದನ ಒಂಜಿ ಬದಲಾವಣೆ ಆಂಡಿಂದ ಬಂದಾಗ ಜನಕುಲು ಒಂಜಿ ವಾವ್ ಒಂದು ಪನ್ಪೇರು ದಾದ ಮಾರ ಪೊಸತ್ತು ಇತ್ತೆ ಲಾಸ್ಟ್ ಇಯರ್ ನಮ್ಮ ಕೊಡಿಯಲ್ ಬೈಲ್ ಸರ್ ದಾದನ ಒಂಜಿ ಪೊಸತ್ತು ಮನ್ಪುನ ಜನಕುಲು ಬಾರಿ ಅಪ್ಪುಗೆ ಕೊರ್ದು ಎಕ್ಸೆಪ್ಟ್ ಮಂತೀರು ಈರ್ ದಾದನ ಒಂಜಿ ಪೊಸತ್ತು ಪತ್ತೊಂದು ಬೈದಲ್ಲಿ ಈ ಸರ್ ಡಿಫ್ರೆಂಟ್ ಬಹುಶಃ ಇತ್ತು ನನ್ನ ಒಂಜಿ ಟ್ರೆಂಡ್ ಆವ ಬಂದು ಎಂಕ ಒಂದು ನಾವು ದಾದನ ಯಾನ್ ರಿವೀಲ್ ಮನ್ಪುಜಿ ನಿಕುಲು ಓಲ್ ಅಷ್ಟೇ ಮೀ ನಾಟಕ ಹಾಪುಂಡು ಅಡೆ ಪೋದು ನಿಕುಲು ತೂಲೆ ಅವು ಸ್ಪೆಷಲ್ ದಾದ ಬಂಡದು ಆ ಆಲೋಚನೆ ಎಂಚ ಬತ್ತನ ಹೌದಲ್ಲ ಜಿ ನಾನು ಇಂಚ ಒಂಜಿ ಇಂಚೆನ ಮನ್ಪನಗ ಪಿಲಿತ ಮನ್ಪುಗ ಅಂದಾಂಡು ದಯಪನ್ನಗ ಒಂಜಿ ನಮ್ಮ ತುಳುಟು ನಮಕ್ ಈ ಸೈಡ್ ನಮ್ಮ ಪಿಲಿತ ಒಂಜಿ ದೇಪನ್ನ ಜಾಸ್ತಿ ಪುನು ಯಂಗ್ಸ್ಟರ್ಸ್ ತುಳುತಾತೆ ಪ್ರತಿ ರೆಗ್ಲು ಪಿಲಿ ಬನ್ನವರ ಐಕ್ ಒಂಜಿ ಸ್ಟೆಪ್ ಐಕೋಸ್ಕರ ಐತನೇ ಬರೇಕ ಅಂದು ಒಂತೆ ಸ್ಟೋರಿ ಬರ್ತದೆ ಐತೊಟ್ಟು ಕಾಮಿಡಿ ಮಿಕ್ಸ್ ಅಪ್ ಅದು ಇವಾಗ ಸೆಟ್ಟಿಂಗ್ಸ್ ನೆಟ್ ಕಡಿಮೆ ಒಂಜಿ ಮೂಜಿ ನಾಟಕದ ಸೆಟ್ಟಿಂಗ್ಸ್ ಉಂಟು ಅಂಚಾದ ಅವು ಒಂಜಿ ಬಾರಿ ಒಂದುಂಡು ನನ್ನ ತೂವೋಡು ಜನಕುಲು ಆಶೀರ್ವಾದ ಮಲ್ಪೋಡು ಎಸ್ ಇನ್ನಿಕ್ಕಿದ ಈತ್ ಬಿಸಿ ಇತ್ತುಂಡಲ್ಲ ಕೋಡೆ ಆತ ಫಂಕ್ಷನ್ ಇತ್ತಲ್ಲ ನಮ್ಮ ರೂಪೇಶ್ ಶೆಟ್ರು ಕೊಡಿಯಲ್ ಬೈಲ್ ಸರ್ ಬೈದಿರಿ ಅಕಲ್ ನಮಗೆ ರಡ್ಡು ಬಾತೆ ಅಗಲು ಖಂಡಿತ ಎನ್ನ ಮಿತ್ತ ಪ್ರೀತಿ ಬಗ್ಗೆ ಅಭಿಮಾನೋಡು ಬೈದಿನಿ ಅಗಲ್ನಲ್ಲ ತೀರು ರಿವ್ಯೂ ಗೆತನೋಡು ಅಗಲ್ನ ಅಭಿಪ್ರಾಯ ಕೇಂದ್ರ ಜನಕುಲ್ ನಾಟಕ ತಗೋಡು ಎಸ್ ನೀರು ಬಿಸಿ ಇಲ್ಲರು ನಮ್ಮ ನಾಟಕ ಕಂಪ್ಲೀಟ್ ಆಗಿ ನಡೆದ ಬೊಕ್ಕ ಜನಕಲ ಅಭಿಪ್ರಾಯ ಕೇಂದ್ರ ಬೊಕ್ಕ ಇರ ನಾಂಡ ತಿಕ್ಕುವ ಇನ್ನು ಕುಡೊಂಜಿ ಸಂದರ್ಶನ ಖಂಡಿತ ಮನ್ಪ ಅವೇ ಖಂಡಿತ ಥ್ಯಾಂಕ್ ಯು ಭಾರಿ ಪೊರ್ಲದ ಅಷ್ಟಮಿದ ನಾಟಕ ನೆಕ್ ದಾದ ಬನ್ನಾಗ ಪ್ರಸನ್ನರು ಭಾರಿ ಮಾತು ಕೊಡ್ತಾರೆ ಪಿಲಿಕ್ ಎಂಕಲ್ಲ ಊರೋಡು ಕಟ್ಟಿಲ್ಡು ಕೊಡ್ತದ ಪಿಲಿ ಲಲಿತಾ ಪಂಚಮಿ ದಾನಿ ಎಂಕಲ್ಲ ಪಿಲಿ ಬರ್ಬೋದು ಆ ಪಿಲಿಗೆ ಏತು ಮಹತ್ವ ಬನ್ನಾಗ ಅವು ಪರಕೆ ರೂಪೋಡು ಬರ್ಪಿನ ಅಂಡ್ ಅವು ದಾದ ಬನ್ನಾಗ ಎಂಕಲ್ನ ಹಿರಿಯರು ಮಲ್ತೊಂಬೈದು ದಿನ ಆ ಪಿಲಿತ್ತ ಆ ಅಷ್ಟಮಿದ ಪಿಲಿ ಅಂಡ್ ಅವು ದಾದ ಬನ್ನಾಗ ಆ ಪರಕೆಡು ಆಕಲ್ನ ಏತೋ ರೋಗ ರುಜಿನೋಳು ಪೂರ ದೂರ ಆದ ಪೋತನು ಅವು ಇನಿಕ್ಕಲ ಉಂಡತೆ ಆ ಕೊಡತರು ಒಂಜಿ 3 ಕಿಲೋಮೀಟರ್ ದೂರ ಬರ್ಪುಂಡು ಈ ಒಂದೇ ಪಿಲಿನ ಮೆರವಣಿಗೆ ಕಟೀಲಿಗೆ ಕಂತು ಅವಳು ಸಮಾಪನ ಉಂಡು ಅಂಚ ಅಷ್ಟಮಿದ ನಾಟಕ ದಯಪನ್ನಾಗ ಪಿಲಿಕ್ಕೆ ಒಂಜಿ ಮಹತ್ವ ಕೊಡ್ತೀರು ಮಸ್ತ್ ಖುಷಿ ಹಣ್ಣು ಯಾರು ನಿಜವಾದ ಅನ್ನು ಬುಲ್ತದೆ ಮಸ್ತ್ ಸರ್ತಿ ಬುಲ್ತೇನೆ ಅಲ್ಲ ಇತ್ತೆಲ್ಲ ಬನ್ನಕಲ್ಲ ಪನ್ನೊಂದಲ್ಲ ದಯಪನ್ನಾಗ ಅಷ್ಟೇ ಪ್ರಸನ್ನ ಭಾರಿ ಮಹತ್ವ ಕೊಡ್ತೇನೆ ಪಿಲಿಕ್ ನಿಜವೇನಂದು ಓ 7 ಸರ್ತಿಲ ತೂವಲಿ ಒಂದು ಹೊರಟೆ ದುಃಖ ಉಂತನತ್ತು ಮಕ್ಕ ವಿಕ್ರಮ್ ಮಾಡಿ ಅನ್ನ ಕಾಶ್ 60 ಪೂರ ಲಾಯ್ಕಾತನು ಸೂಪರ್ ದಾಲ ಪಂಡ್ರಜ್ಜಿ ಏತ್ ಟ್ರೆಜೆಡಿ ಉಂಡ ಆಯ್ತಾ ಒಂದೇ ಕಾಮಿಡಿ ಎಂಕ ಟ್ರೆಜೆಡಿ ಖುಷಿ ಅಣ್ಣ ಮಸ್ತ್ ಟ್ರೆಜೆಡಿ ಸೂಪರ್ ಒಂದು ಮಾತೇರೆಲ್ಲ ಖುಷಿ ಆಪಿನ ಯಾನೆ ಸಂದೀಪ್ ಆಚಾರ್ಯ ಬೈಲೂರು ಬಂದು ನೆತ್ತ ಸಟ್ಟಿಂಗ್ ಪೂರ ಯಾನೆ ಮಾಡ್ತೀನಿ 2 ತಿಂಗಳು ಹೊಡೆದಿಂಚಿ ಎದೆಲ್ಲ ಎತ್ತಿನ ರಾತ್ರಿ 12 ಗಂಟೆ ಮುಟ್ಟ ಬೇಲೆ ಎದಾ ಪೋಂಡೆಲ್ಲ ಬತ್ತು ಮಲ್ತು ಬರೋಂದಿತ್ತೆ ಎಂಕೆ ಕಣ್ಣು ನೀರು ಬರ್ತದೆ 2 ಸಾರಿ ಬಿದೆ ಬರ್ತದೆ ಟುವಾಲೆ ಬರ್ತದೆ ಆತು ಖುಷಿ ನಾಟಕ ಸೂಪರ್ ಕುಡೋರ ತೂ ಹೊಡಿತೆ ಕಣ್ಜಾರಡುಂಡು ಅನ್ಯಾರು ಕಟ್ಟಿದೆ ಅಡೆ ಪೋಡೊಂದಿಲ್ಲ ಫ್ಯಾಮಿಲಿ ಸಮೇತ ಲೈಕ್ ನೆಟ್ ಬೇಲೆ ಮಂತಾರಲ್ಲ ಈತು ಜನಕಲ ನಡುಟು ಇರೇಜ್ ಬುಲಿಪೇರೆ ಬರ್ತನಂದು ನಾವು ಎಂಚ ಅಂಡಲ್ಲ ಟ್ರಯಲ್ ಅವಲ್ ತೂಂದಿತ್ತೆ ಅಣ್ಣನ ಪಿರೋಡ್ ಬೇಲೆ ಮಲ್ತೊಂದಿತ್ತೆ ಆಯ್ತಾ ಪೂರ ಸೆಟ್ಟಿಂಗ್ ಪೂರ ಅಂಚ ಖುಷಿ ಅನ್ ಲೈಕ್ ಅನ್ ನಾಟಕ ಸೂಪರ್ ಆತುಂಡು ಎಡ್ಡೆ ಒಂದು ಮಲ್ದೇರು ಪ್ರಸನ್ನರ್ನ ಎಡ್ಡೆ ಡೈರೆಕ್ಷನ್ ಮುಡ್ದು ಬೈದುಂಡು ನಾಟಕಡು ಡೈರೆಕ್ಷನ್ ಬೊಕ್ಕ ಆಯ್ತಾ ಸೆಟ್ಟಿಂಗ್ ಪೂರ ಬಾರಿ ಪೊರ್ಲ ಉಂಡು ಬಾರಿ ಶೋಕ ಉಂಡು ಇನ್ನು ಉಡುಪಿಡು ನಡತ್ತನು ಪ್ರೋಗ್ರಾಮ್ ಶೋ ಅಂದೆ ಫುಲ್ ಅದು ಮುಂದೊಂದು ತೂವೊಂದುಲ್ಲೇರು ಅಂಚಿಂದ ನಾಟಕ ಒರಿಲ ಪಿದೈ ಬರೋಂದಿಜ್ಜೇರು
ಅಂಚ ಎಡ್ಡೆ ಆತನು ಒಂದು ನಮ್ಮನ ಅಷ್ಟಮಿದ ಪ್ರೋಗ್ರಾಮ್ದ ಬಗ್ಗೆ ಭಾರಿ ಪೊರ್ಲುದ ನಾಟಕ ಮಸ್ತ್ ಸೂಪರ್ ಆತನು ನಾಟಕ ಖತರ್ನಾಕ್ ಉಂಡು ಅವು ದಿಗಲ್ಲ ಡಬ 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 ಅನ್ಪುಡು ಮಸ್ತ್ ಪಂಡ ಭಯಂಕರ ಕುತೂಹಲ ಆಪಣು ಸೂಪರ್ ನಾಟಕ ಒಂದು ನಾಟಕ ಸೂಪರ್ ಆಪಣು ಸೂಪರ್ ಹಿಟ್ ನಾಟಕ ಸೂಪರ್ ನಾಟಕ ಪ್ರಸನ್ನ ಈತ್ ನಾಟಕ ಕೂಡ ಎಡ್ಡೆ ಪ್ರಯತ್ನ ನಾಟಕ ಯಾನೆಲ್ಲ ಮಸ್ತ್ ನಾಟಕ ನೋಡಿ ಅಭಿನಯ ಮಲ್ದೆ ಯಾನೆಲ್ಲ ಈ ನಾಟಕ ಭಾರಿ ವಿಭಿನ್ನ ಶೈಲ್ಡ್ ಮಲ್ದಿರು ಮಸ್ತ್ ಖುಷಿ ಆಂಡ್ ಪ್ರಯೋಗ ನನಾತ್ ಶೋ ನೂತ ಇರ್ನ ಶೋ ಆವಡ್ ಸೂಪರ್ ಆಯ್ತು ನಾಟಕ ಸೆಟ್ಟಿಂಗ್ ಮ್ಯೂಸಿಕ್ ಪೂರ ಆಲ್ ಸೂಪರ್ ಮಸ್ತ್ ಫೀಲಿಂಗ್ ಆಗ್ತದೆ ಸೂಪರ್ ಇನಿ ಎಂಗ್ಲೊಂಜಿ ಆತ್ಮೀಯ ಮಿತ್ರರು ಇನಿ ಒಂಜಿ ಬಾರಿ ಒಂಜಿ ಪೊರ್ಲುದ ನಾಟಕನ ಅಷ್ಟಮಿ ನಮ್ಮ ಅಷ್ಟಮಿದ ಕೈತಾಲಿಗೆ ಒಂಜಿ ಅಷ್ಟಮಿ ಪನ್ಪನ ಒಂದು ನಿಜಾಪರಣದ ಒಂದು ನಾಟಕ ಆಯ್ತು ಒಂದು ಸಿನಿಮಾ ಒಂಜಿ ಸಿನಿಮಾದ ರೀತಿದ ಒಂಜಿ ನಾಟಕನ ರಂಗಭೂಮಿ ಪ್ರದರ್ಶನ ಮಲ್ಪಲಿ ಪನ್ಪನೇನು ನಮ್ಮ ಪ್ರಸನ್ನೇರೇನಿ ತೋಜಾದು ಕೊರಿಯರು ಪ್ರತಿ ಒಂಜಿ ಸೆಕ್ಷನ್ಲ ಇರೆಗ್ ಸ್ಟೋರಿ ಸೆಕ್ಷನ್ ಕಾಮಿಡಿ ಸೆಕ್ಷನ್ ಸೆಟ್ಟಿಂಗ್ ಅವೇನು ಬತ್ತದ ತೂಗೋಡು ನಾಟಕ ಅವೇನು ನಮ್ಮ ಪಂಡ್ರವಲ್ಲಿ ಅಂಚಿನ ಭಯಂಕರ ಸೆಟ್ಟಿಂಗ್ ಈ ನಾಟ ರಂಗಭೂಮಿ ಇಂಚ ಒಂಜಿ ಮಲ್ದೇರ ಗೊತ್ತಿಜ್ಜಿ ಅಂಚಿನ ಒಂಜಿ ಸೆಟ್ಟಿಂಗ್ ಮಲ್ದೇರು ಲೈಟಿಂಗ್ಸ್ ಆವಡು ಮ್ಯೂಸಿಕ್ ಪ್ರತಿ ಒಂಜಿಲ್ಲ ಅದ್ಭುತ ಪನ್ಪನೆಗೆ ದಾಲ ಪಾತೆರ ಇಜ್ಜಿ ಅಂಚಿನ ಒಂಜಿ ಕಂಡಪಟ್ಟೆ ಬುಲಿಪಾಯಾರು ಸ್ಟಾರ್ಟಿಂಗ್ ಹಿಡಿದೇ ಬುಲಿಪಾಯಾರು ಐಡ್ದಕ್ಕ ನಡುಟ್ಟು ಬಂಜಾರ ತೆಲಿಪಾಯಾರು ಕಡೆಗೆ ಕೂಡ ಬುಲಿಪಾಯಾರು ಬುಲ್ತು ಸಾಕಂಡ ಅಲ್ಲಿ ಖರ್ಚು ಕೈಟೆ ಬತ್ತೊಂದ ಬಾರಿ ಒಂಜಿ ಪೊರ್ಲುದ ಪ್ರಯತ್ನ ಪ್ರಸನ್ನರ್ನ ಪ್ರಯತ್ನಗೆ ಆ ದೇವರ ನನವಾತು ಮಲ್ಲ ಒಂಜಿ ಕೊರ್ದು ನೂದು ಶೋ ಆಯ್ನಾತು ಬೇಗ ಆಪಿಲಕ ದೇವರ ಕರುಣಿ ಸಾವಡು ಎಸ್ ಥ್ಯಾಂಕ್ ಯು ಭಾರಿ ಶೋಕದ ನಾಟಕ ಮಸ್ತ್ ಖುಷಿ ಆಂಡು ಮಾತೆರ್ಲೊಂಜಿ ತೂವಡಾಯಿನ ನಾಟಕ ಅಷ್ಟೇಮಿ ಸ್ಟೋರಿ ಆವಡು ಕಾಮಿಡಿ ಆವಡು ಮಾತಲ್ಲ ಸೆಟ್ಟಿಂಗ್ ಆವಡು ಪೂರ ಮ್ಯೂಸಿಕ್ ಆವಡು ಪೂರ ಡಿಫ್ರೆಂಟ್ ಉಂಡು ಮಾತೆರ್ಲ ತೂಲಿ ಆಯ್ನಾತ್ ಬೇಗ ಸೂಪರ್ ನಾಟಕ ಎಡ್ಡೆ ಆಯ್ತು ಏನ್ ಬಂಡ ಅನ್ನ 10 ನಾಟಕಲ ಕಂಟಿನ್ಯೂ ಫಸ್ಟ್ ಶೋ ತೂವೊಂದುಲ್ಲೆ ಫಸ್ಟ್ ಶೋ ಎಡ್ಡೆ ಬರೋದುಂಡು ಅಂಚೆ ಅದು ನನತ್ತ ಪೂರ ಶೋಲ ನೂದ ರಂಟುಂಡು ಸೂಪರ್ ಆಗಿದೆ ಓಕೆ ಬರಲ್ಲ ಕಾಮಿಡಿಲ ಇಷ್ಟ ಅಂಡ್ ಸ್ಟೋರಿಲ ಇಷ್ಟ ಮಸ್ತ್ ಭಾರಿ ಶೋಕ ಮಸ್ತ್ ಖುಷಿ ಮಸ್ತ್ ನಾಟಕ ಮಸ್ತ್ ಶೋಕುಂಡು ಇರೆಗ್ ಒಂಜಿ 2 ಗಂಟೆ 20 ನಿಮಿಷದ ಟೈಮಿಂಗ್ ಇದಾಗ ಎಂಚ ಪೋಂಡು ಬಂದು ಗೊತ್ತಾಪುಜಿ ಇದಾಗ ಮೂವಿದ ಫೀಲೇ ಬರ್ಪುಂಡು ವರ ಪ್ರೊಜೆಕ್ಟ್ದ ಸೀನ್ ಬರ್ಪುಂಡು ವರ ಸೆಟ್ ಚೇಂಜ್ ಆದ ಲೈಟ್ ಡ್ರಾಮಾ ಬರ್ಪುಂಡು ಬಟ್ ಟೋಟಲ್ ಒಂಜಿ ಎಂಟರ್ಟೈನ್ಮೆಂಟ್ ಇರೆಗ್ 2.5 ಗಂಟೆಗೆ ಮೋಸಜ್ಜಿ ಮನೋರಂಜನೆಗೆ ಮೋಸಜ್ಜಿ ಬೊಕ್ಕ ಅಂಚನೆ ಇರೆಗ್ ಖಾಲಿ ಮನೋರಂಜನೆ ಪಂಡ ಅವು ತಪ್ಪಾಪುಂಡು ಇದಕ್ಕೆ ಮಾಡಿ ಇಮೋಷ್ನಲ್ ಬಸ್ಸಿನ ಅದೇ ಪಂಡ ನಮ್ಮ ಮೇಯ್ನ್ ನಮ್ಮ ತುಳುನಾಡ್ದ ಆಡಿಯನ್ಸ್ ಇಮೋಷ್ನಲ್ ಆಪಿನ ನಮ್ಮ ಕಲ್ಚರ್ ವಿಷಯ ಬಟ್ ಅವೇನೇ ಮೇಯ್ನ್ ಎತ್ತ ಜೀವಾಳ ಅವೇ ಆದುಂಡು ಡ್ರಾಮಾದ ಅಂಚೆ ಅದು ಪ್ಲಸ್ ಪಾಯಿಂಟ್ 100% ಸಕ್ಸಸ್ ಆಪುಂಡಿ ಥ್ಯಾಂಕ್ ಯು ಎಸ್ ಈತ್ ಪೂರ್ತು ನಿಕ್ಕುಲು ಅಷ್ಟಮಿ ಪನ್ಪುನಂಚಿನ ನಾಟಕದ ಒಂಜಿ ಪ್ರಥಮ ಪ್ರದರ್ಶನಡು ವೀಕ್ಷಕರು ತುಯಿನಂಚಿನಾಕನ ರಿವ್ಯೂ ಆದಿಪ್ಪಡು ನಾಟಕ ಎಂಚ ನಡತ್ತುಂಡು ಏತ್ತು ಜನ ಸಾಗರ ಮೂಲು ಸೇರಿದಿತ್ತನು ಪನ್ಪುನಿ ಈ ವಿಡಿಯೋದ ಮುಖಾಂತರ ತೂತಾರೆ ಈ ವಿಡಿಯೋ ಇಷ್ಟ ಆದಿತ್ತನ ದಯಮಂತ ವಿಡಿಯೋ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ನಿಕಲು ನಾಟಕ ತೂದಿತ್ತಾರೆ ಬಂದನ ನಿಕನ ಅಭಿಪ್ರಾಯ ಏನತಿರ್ತು ಕಮೆಂಟ್ ಬಾಕ್ಸ್ಡು ದಯಮಂತದ್ದು ಪಾಡ್ಲೆ ಸೊ ನಿಕ್ಲೆಗೆ ಇಷ್ಟ ಆದಿತ್ತನಂದು ಬಂದಾಗ ನಿಕನ ಫ್ರೆಂಡ್ ಸರ್ಕಲ್ ಊರುಡುಪುನಂಚಿನ ಸಂಘ ಸಂಸದಕ್ಲೆಗಳ ಪಂಡದು ಈ ನಾಟಕನ ಬುಕ್ ಮನ್ಪೆರೆ ಸಾಕಾರಿಯಾಲೆ ಪ್ರಸನ್ನ ಶೆಟ್ರು ತುಳು ರಂಗಭೂಮಿಡು ಒಂಜಿ ಬಾರಿ ಮಲ್ಲ ಕೊಡುಗೆ ಕೊಡ್ತೀನಂಚಿನ ಬರಹಗಾರೆ ಸೊ ಈ ನಾಟಕದ ಮುಖಾಂತರ ಕುಡೊಂಜಿ ಸ್ಟೆಪ್ ಎದುರ್ಬೋತಿರಂದು ಪನೊಲಿ ತೊಯ್ನ ವೀಕ್ಷಕರನ್ನ ಪಾತೆರ ನಿಕಲು ಕೇಂಡರು ಸೊ ಖಂಡಿತವಾದ ನಿಕಲು ಧೈರ್ಯಡಿ ನಾಟಕನ ಬುಕ್ ಮನ್ಪುಲಿ ಎಂದು ಪನ್ನೊಂದು ಸೊ ಯಾನ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಅಡೆ ಮೊಟ್ಟ ಥ್ಯಾಂಕ್ ಯು ಸೊ ಮಚ್ ಟೇಕ್ ಕೇರ್ ಆ್ಯಂಡ್ ಬೈ